Hi, hello, welcome back to my channel. So guys, finally the wait is over. Question and answer video ಅಂತಂದಲ್ಲ. So must questions ಪತ್ತು ಉಂಡು interesting questions ಉಂಡು ಕೆಲವು. So okay, let's answer it and let's enjoy the video. Last ಮುಟ್ಟತ್ತೊಳಗೆ the first question ತೊಲೆ ಒಂದು 28 ಕ್ವಶನ್ಸ್ ಬರ್ತಂಡ ಅದೇ ನನ್ನ ಮಲ್ಲದೆಲ್ಲ ಕ್ವಶನ್ ಬರ್ತಿದ್ದೆ. ಸೊ ಏನು ಫಸ್ಟ್ ನಾನು ತುಂಬಲ ಟ್ರೈ ಮಾಡ್ತಿದ್ದೆ ಇನ್ಸ್ಟಾಗ್ರಾಮ್ಡು ಪಾಡೊಂದಿತ್ತು ನಾನು ಕ್ವಶನ್ಸ್ ಬಟ್ ಐಟ್ ಸಿಲ್ಲಿ ಕೊನ್ನ ಮಸ್ತ್ ಸಿಲ್ಲಿ ಕ್ವಶನ್ಸ್. ಸೊ ಐಕೆ ಅನಿಸ್ತದೆ ಅದು ಮಂತ್ಕೊಂಡು ಯೂಟ್ಯೂಬ್ ಪೋಸ್ಟ್ ಮಾಡ್ತಾ ಐಟ್ ಪಾಡಿ ಬೆಸ್ಟ್ ಪ್ಲೇಸ್ ಯು ವಾಂಟ್ ಟು ವಿಸಿಟ್ ಅಂದಕ್ಕೇಂದಿನ ತಾನು ಶೆಟ್ಟಿ ಇಂಕ್ ಎಲ್ಲಿ ಹಿಡ್ದು ಒಂಜಿ ಸ್ವಿಟ್ಜರ್ಲ್ಯಾಂಡ್ ಪಂಡ ಮಸ್ತ್ ಇಷ್ಟ. ಆ್ಯಂಡ್ ಅವು ಎಂಚ ಪಂಡ ಎಲ್ಲಿ ಇಪ್ಪುನಾಗ ನಾರ್ಮಲ್ ಒಂಜಿ ಪ್ಲೇಸ್ ಪನೊಂದು ಇದೊಂಥರ ಫನ್ ಅದು. ಸೊ ಸ್ವಿಟ್ಜರ್ಲ್ಯಾಂಡ್ ಅಂಚ ಪಂದು ಇತ್ತ ಮಲ್ಲ ಅದೊಕ್ಕ ಆ್ಯಕ್ಚುಲ್ ಡ್ರೀಮ್ ಆಗ್ತದೆ. ಸೊ ಸ್ವಿಟ್ಜರ್ಲ್ಯಾಂಡ್ ಪೋಡು ನಂಗೆ ಆಸೆ ಉಂಡು. ಆ್ಯಂಡ್ ಬೊಕ್ಕ ಪಂಡ ಬಾರಿ ಇಷ್ಟನೇ. ಆ್ಯಂಡ್ ಅತ್ತೊಂಜಿ ಇಂದು ಇಚ್ಚಿ ಟಾರ್ಗೆಟ್ ಪ್ಲೇಸ್ ಇಚ್ಚಿ ఒక ఇంచ ಕೆಲವು ಟೆಂಪಲ್ ಇಂಚ ಅಯೋಧ್ಯೆ ಊರು ಕೊಡೋದು ಆಸೆ ಉಂಡು. ಯಾ ತೂಕ ನೆಕ್ಸ್ಟ್ ಆನ್ಸರ್ ಒಂದಿಗೆ ಆನ್ಸರ್ ಆಂಡು. ನೆಕ್ಸ್ಟ್ ಕ್ವಶನ್ ಸಾರಿ ಕಲೆಕ್ಷನ್ಸ್ ತೂಪಲಿ ವಾಲ್ನನೆ ಆನ ಕ್ವಶನ್ಸ್ ಪೂರೈತಕ್ಕೆ ಏನು ಅಂತೆ ಕೆಲವು ಕ್ವಶನ್ಸ್ಗೆ ಎಂದಲ್ಲ. ಸಾರಿ ಕಲೆಕ್ಷನ್ಸ್ ತೂಪಲೆ ಸಾರಿ ಕಲೆಕ್ಷನ್ಸ್ ಪಂಡ ಯಾನು ಬೋಂಡ ಸಪ್ರೇಟ್ ವೀಡಿಯೋ ಮಾಡ್ಪೇನೆ ಇಟ್ಟು ಪಂಡ ಮಸ್ತ್ ಲೆಂತ್ ಆಗ್ಬಿಡು. ಸೊ ಅದಕ್ಕೋಸ್ಕರ ಒಂದು ಸಪ್ರೇಟ್ ವೀಡಿಯೋ ಮಾಡ್ತಾ ಪಾಡ್ಬೆ. ಓಕೆ ಹೆಂಗೆ ಕೆಲವು ಕ್ವಶನ್ಸ್ ನಾ ತೆಲಿಕೆ ಬರ್ಕೊಂಡು ಗೈಸ್. ಈರೇನ ಫಸ್ಟ್ ಕ್ರಶ್ ಶಾಲಿನಿ MK4253 ಮೋಸ್ಟ್ಲಿ ಇಂದ ಶಾಲಿನಿ ಹಾಕದಿತ್ತು. ಈರೇನ ಫಸ್ಟ್ ಕ್ರಶ್ ನೋ ಒನ್ ಹೆಂಗೆ ಏರ್ಲ ಕ್ರಶ್ ಇಜ್ಜೆ ಡೇಸ್ ಸೀರಿಯಸ್ಲಿ ಹೆಂಗೆ ಸುಲಭಡಿ ಏನಿಲ್ಲ ಕ್ರಶ್ ಆಪು ಚೇಣ ನಾನು ಆಯ್ರ ಆಪು ಜೊತೆ ಅಲ್ಲಿ ದುಂಬಲ ಆಗ್ತಿச்சு ಏನಿಲ್ಲ ಕ್ರಶ್ ಆಗ್ತಿச்சு ನೋ ಒನ್. ಸೆಕೆಂಡ್ ಡೇಕ್ ಆನ್ಸರ್ ದಿಕ್ಕಿನತೆ. ನೆಕ್ಸ್ಟ್ ವರ್ಷಿತಾ ಪೂಜಾರಿ E7K ಈರ್ನ ಮದಿಮೆ ಏರ್ಪ. ಸೊ ಇದು ಬೇತೆಲ್ಲ ಕ್ವಶನ್ ಕೇಂದಿರ ಬೇತಾಕಿಲ್ಲ. ಸೊ ಒಟ್ಟಿಗೆ ಆನ್ಸರ್ ಮಾಡಿ. ಸೊ ಎನ್ನ ಮದಿಮೆ ಡಿಸೆಂಬರ್ 12 ಗೊತ್ತಾಣತೆ ಡಿಸೆಂಬರ್ 12 ಎನ್ನ ಮದಿಮೆ ಬಲಿ ಮಾತೆಲ್ಲ. ನೆಕ್ಸ್ಟ್ ಕ್ವಶನ್ ತನು ಗೌಡ 653 ಈಡ್ದಾದ ಮಲ್ಪುನಿ ಯಾಂದಾದ ವರ್ಕ್ ಈಡ್ದಾದ ವರ್ಕ್ ಮಲ್ಪುನಿ ಯಾನ್ ಸುದ್ದಿ ಬಿಡುಗಡೆ ನ್ಯೂಸ್ ಚಾನಲ್ ವರ್ಕ್ ಮಲ್ಪುನ. ನೆಕ್ಸ್ಟ್ ಓಕೆ ಐತೆ ಕೆಲವೆಲ್ಲ ಮದುವೆದ ಕ್ವಶನ್ಸ್ ಉಂಟು ಗೊತ್ತಂಡೆ. ಮದುವೆದ ಕ್ವಶನ್ ಬರ್ತುಂಡು ಪಂಡ ಮದುವೆದ ಕ್ವಶನ್ ಬರ್ತುಂಡು ಅರೇಂಜ್ ಮ್ಯಾರೇಜ್ ಲವ್ ಮ್ಯಾರೇಜ್ ಲವ್ ಸ್ಟೋರಿ ಬಂದೆ ಅಂದು. ಸೊ ಅವಕ್ಕೆ ಮಾತ್ರ ಒರಟ್ಟೆನ ಆನ್ಸರ್ ಮಾಡ್ಬೆ. ಸೊ ಎಂಗ್ಲ ಅರೇಂಜ್ ಮ್ಯಾರೇಜಾ ಲವ್ ಮ್ಯಾರೇಜಾ ಅಂದು ನಿಖಿಲ್ ಡಿಸೆಂಬರ್ 12 ಮುಟ್ಟ ಕಾಪುಡು. ಐ ಆಮ್ ಸಾರಿ. ಓಕೆ ಈ ಕ್ವಶನ್ ಏರ್ಪುರಕ್ಕೆ ಎಂದರ ಐ ಆಮ್ ಸಾರಿ. ಬಟ್ ಈ ಕ್ವಶನ್ ನಿಖಿಲ ಕ್ವಶನ್ಸ್ ನಾನು ನೋಟ್ ಮಾಡ್ತಿದ್ದೀವಿ ಒಂದು. ಓಕೆ ಎಂಗಲ ಇಪ್ಪ ಮದುವೆ ಮಾಡ್ಕೊಂಡು ಐದೊಕ್ಕ ನಿಖಿಲ್ನ ಪುದರ್ದದುಂಡು ಅಲ್ಲಿ ಮೆನ್ಷನ್ ಮಾಡ್ತಿದ್ದೆ ನಿಖಿಲಿಗೆ ಒಂದು ವೀಡಿಯೋ ಮಾಡ್ಪೆ ಎಂಗಲ ಅರೇಂಜ್ ಮ್ಯಾರೇಜಾ ಲವ್ ಮ್ಯಾರೇಜಾ. ಒಂದು ವೇಳೆ ಲವ್ ಮ್ಯಾರೇಜ್ ಆದಿತ್ತನ ಮಾತ್ರ ನೆಟ್ಟಿಲ್ಲ ಒಂದು ನಿಶಾ ಪೂಜಾರಿ ನಿಖಿಲ್ ಲವ್ ಸ್ಟೋರಿ ಪನ್ನೆ ಕೇಂದಿರು. ಸೊ ಎಂಗ್ಲ ಅರೇಂಜ್ ಮ್ಯಾರೇಜ್ ಅಂಡ ಲವ್ ಸ್ಟೋರಿ ಇಡ್ತು ಅನ್ನ ಅದೇ ಎಂಗ್ಲ ಲವ್ ಮ್ಯಾರೇಜ್ ಅಂಡ ಲವ್ ಸ್ಟೋರಿ ಇಟ್ಕೊಂಡು. ಸೊ ಎಂಗ್ಲ ಅರೇಂಜಾ ಲವ್ ಅಂದು ದಟ್ಸ್ ಅ ಸೀಕ್ರೆಟ್ ಇತ್ತ ಬಿಡ್ದು ಕೊಟ್ಟು ಯಾನು ಎನ್ನ ಮದುವೆ ಆಗ್ಬೇಕನ್ನ ಏನು பண்ண. ಐ ಆಮ್ ಸಾರಿ ಈ ಕ್ವಶನ್ಗೆ ಅಂದರೆ ಐ ಆಮ್ ಸಾರಿ. ಬಟ್ ನಾನು ಕ್ವಶನ್ ನೋಟ್ ಮಾಡ್ತೀವಿ ಅಂದರೆ ಎನ್ನ ಮದುವೆ ಆಗ್ಬೇಕ ನೆಕ್ ಡೆಫಿನೆಟ್ ಆದ ಈ ಕ್ವಶನ್ಸ್ ಇದು ನಾನು ಆನ್ಸರ್ ಮಾಡ್ತೆ. ನೆಕ್ಸ್ಟ್ BTS ಗರ್ಲ್ಗೆ ಎಂಜ ಕ್ವಶನ್ ಬಂಡೆ ಈರ್ನ ಮದುವೆ ಆಪುನ ಬರ್ಬೇಕ ಈರ್ದಾದ ಜಾಬ್ ಮಾಡ್ಪುಣ ನಿಕ್ಲೇನ ಕಾಸ್ಟ್ ಹೋಗ್ಬೇಕ ನಿಕ್ಲೇನ ಲವ್ ಸ್ಟೋರಿ ಪ್ಲೀಸ್. ಓಕೆ ಲವ್ ಸ್ಟೋರಿಗೆ ನಿತ್ಯನ ಆನ್ಸರ್ ಮಾಡ್ತಾರೆ. ಎಂಗೆಲ್ಲ ಕಾಸ್ಟ್ ಬತ್ತೆ ಎಂಗೆಲ್ಲ ಬಂಡ್ಸ್ ಶೆಟ್ಟಿ ಈರ್ನ ಮದುವೆ ಆಪುನ ಬರ್ಬೇಕ ಈರ್ದಾದ ವರ್ಕ್ ಮಾಡ್ಕೊಂಡು ಬಂಡೆ ಯಾನು ಇದು ಬಂಡೆ ಎನ್ನ ಮದುವೆ ಆಪುನ ವರ್ಕ್ ಮಾಡ್ನ ಬಂಡ ಆರು ಆ್ಯಕ್ಚುಲಿ ಎನ್ನ ಎಂಗೇಜ್ಮೆಂಟ್ ತುಂಬು ಫಾರಿನ್ ಇತ್ತೇರು ಏನು ಎಂಗೇಜ್ಮೆಂಟ್ ಟೈಮ್ ಬರ್ತೇವೆ ಅದಕ್ಕೆ ಇತ್ತ ಫಾರಿನ್ ಬಂದಿచ్ಚಾರು ಇತ್ತೆ ಊರುಡು ಎಲ್ಲರು. ಸೊ ಆರು ಒಂದು ಬಿಸ್ನೆಸ್ ಉಂಡು ಫೈಬರ್ ಡೋರ್ದ. ಸೊ ಅವೇನು ಮಾಡ್ತೊಂದಿಲ್ಲರು.
ಸೊ ಇತ್ತೆ ವೆಯ್ಟಿಂಗ್ ಇತ್ತೆ ನಾನೊಂಜಿ ಶಾಪ್ ಓಪನ್ ಉಂಡು, ಶಾಪ್ ಆಯರುಂಡು. ಸೊ ಅಂಚ ನೆಕ್ಸ್ಟ್ ನಿತಿಲ್ 10 ತನಿ ತಿಳಿ ಹೆಂಚಿನಂದು ಐಡಿ ಮಾರಿಂದು ಮೂಲ ಅಂತಂದು ಮೌಲ್ಯ ನಾನು. ಐ ಥಿಂಕ್ ಯುವರ್ ಫೇವ್ರೆಟ್ ಫುಡ್ ಎಂಕ್ ಫೇವ್ರೆಟ್ ಫುಡ್ ಆ್ಯಕ್ಚುಲಿ ಎಂಗ್ ಫೇವ್ರೆಟ್ ಫುಡ್ ಎಂಗೆ ನೆನಪರ್ಪುಜಿ ತಾಯಿ ಪಂಡ ಎಂಕ್ ಪೂರ ಫೇವ್ರೇಟ್ ಎಂಗ್ ಆಲ್ಮೋಸ್ಟ್ ಇತ್ತೆ ಈಗ ಫೇವ್ರೇಟ್ ಫುಡ್ ಅತ್ತಂದು ಕೆಂಡೆ ಏನಡ ಆನ್ಸರ್ ಇಪ್ಪು ತಾಯಿ ಪಂಡ ಫೇವ್ರೇಟ್ ಅತ್ತನ್ನು ಕೆಲವು ಇಪ್ಪುಂಡು ಅವ್ರ ಅಪ್ಪ ನೆನಪರ್ಪುಂಡು. ಬಟ್ ಫೇವ್ರೇಟ್ ಫುಡ್ ಹೆಂಗೆ ಆತ ನೆನಪರ್ಪುಜಿ ತಾಯಿ ಪಂಡ ಹೆಂಗೆ ಮಾತ ಫೇವ್ರೇಟೇ ಇತ್ತೆ ಬಡಾನ ಎಂತ ಜೋರು ಬಡಾಂಡ ಅಪ್ಪ ಒಂದು ತೆಲಿಗಂಜಿ ಕೊಂಡಲ್ಲ ಅವೇನೋ ಫೇವ್ರೇಟೇ. ಸೊ ಯಾ ಇದೆ ಮಾತ ಫುಡ್ ಫೇವ್ರೇಟೇ, ಎಕ್ಸ್ಪೆಷಲಿ ನಾನ್ ವೆಜ್ ಫೇವ್ರೇಟ್. ಓಕೆ ನೆಕ್ಸ್ಟ್ ಏತ್ ಕ್ವಶನ್ ಅನ್ನಾರು ಊರುಳ್ಳ ನೂತಂದು ಜಂಕ್. ಓಕೆ ನೆಕ್ಸ್ಟ್ ಕ್ವಶನ್ ಬರ್ತದೆ ದೀಕ್ಷಾ ಪೂಜಾರಿ 1614 ಕೇಂದಿನ ಇರೆಗ್ ಸಿಬ್ಲಿಂಗ್ಸ್ ಇಜ್ಜೇರಿ. ಸೊ ಎಂಗೆ ಸಿಬ್ಲಿಂಗ್ಸ್ ಉಳ್ಳೇರು ಎನ್ನ ಅಣ್ಣೆ ಎಂಗೆ ಅಣ್ಣೆ ಉಳ್ಳೆ ಅಣ್ಣೆ ನಿಕ್ಲೆಲ್ಲ ಲವ್ ಸ್ಟೋರಿ ಪನ್ಲೆ ಸಾರಿ ಬರ ಪಂಡೆ ಈಯನ ಬಾಯ್ ಫ್ರೆಂಡ್ ಗುಡ್ ಕ್ಯಾರೆಕ್ಟರ್ ಅದೇ ಆ ರೋ ಕ್ಯಾರೆಕ್ಟರ್ ಬೆಚ್ಚಾಪು ಆ್ಯಕ್ಚುಲಿ ಎಡ್ಡನ್ ಕ್ವಶನ್. ಓಕೆ ಇತ್ತೆ ಫಸ್ಟ್ ಏನು ಬಂದು ಇನ್ನು ಬಾಯ್ ಫ್ರೆಂಡ್ ಗುಡ್ ಕ್ಯಾರೆಕ್ಟರ್ ದಾದೆ ಎನ್ನ ಬಾಯ್ ಫ್ರೆಂಡ್ ಗುಡ್ ಕ್ಯಾರೆಕ್ಟರ್ ಬಂಡ ದಾದನ್ ಪನ್ಪುನ ಒಂಜಿ ಕ್ಯಾರ್ ಮನ್ಪುನ ಗುಡ್ ಕ್ಯಾರೆಕ್ಟರ್ ಬೊಕ್ಕ ಮೇಲ್. ಓಕೆ ಅವು ಒಂಜಿ ಸ್ಪೆಷಲ್ ಇತ್ತೆ ಮಾತ ಪೊನ್ನಲೆಗ್ಲ ಆ್ಯಕ್ಚುಲಿ ಜಾಸ್ತಿ ನಮಗೆ ಅಟ್ರಾಕ್ಟ್ ಆಗಿ ನೋಡ್ಬಿಡ ಮೇಲಿಗೂ ಇಬ್ಬರಲ್ಲಿ ಕೆಲವು ಬಾಯ್ಸಿಗೂ ಮೇಲಿಗೂ ನಾನು ಬಡ ಪೊನ್ನೊಳ್ಳಿಂಚ ಸಾರಿ ಪರಕೇಂದ್ರ ಬಲ್ಲಿ ಪೊನ್ನಡ ಸಾರಿ ಕೇಂದ್ರ ಬಲ್ಲಿ ಯಾನೆ ಮಿತ್ ಅಂಚೆ ಪರಪುಣತೆ. ಸೊ ಅಂಚೆ ಪರಲ್ಲಿ ಆ್ಯಕ್ಚುಲಿ ಅಂಚೆ ಪರಲ್ಲಿ ಎಂಕ್ ಇಷ್ಟ ಅಬ್ಜಂಚ. ಸೊ ಮೇಲಿಗೂ ಇಜ್ಜಾರಡ ಏನ ಇಂಚ ಬೇತಕಳ್ಳೆ ಇಪ್ಪು ಏನಡ ತೋಜೋದಿರು ಮೇಲಿಗೂ ಪಂಡ ಒಂಜಿ ಅದೊಂದು ಅಹಂಕಾರ ಉಂಡು ಅವು ಇಜ್ಜಿ ಬಟ್ ಒಂಜಿ ಆನೊಂದು ಒಂಜಿ ಅಹಂಕಾರ ಇಪ್ಪುಂಡು ಅವು ಸಪ್ರೇಟ್ ಅವು ಬೇತೇನವು ಲೆವೆಲ್. ಸೊ ಅವೆಚ್ಚಿ ಅವು ಏನಡ ತೋಜೋಜರು ಆ್ಯಂಡ್ ಗುಡ್ ಕ್ಯಾರೆಕ್ಟರ್ ಪಂಡ ಆತೆವಡ ಇಜ್ಜಿ ಗೈಸ್ ಅವಿತ್ತೆ ಆ್ಯಕ್ಚುಲಿ ಪಂಡ್ರೆ ಕೆಲವೊಂದು ಜನ ಪಂಡ್ರೆ ಗೊತ್ತಾಗುಜಿ ಬಟ್ ಆಲ್ಮೋಸ್ಟ್ ಏನಡ ಎಂಗೆ ಗುಡ್ ಕ್ಯಾರೆಕ್ಟರ್ ಉಂಡು ರೆಸ್ಪಾನ್ಸಿಬಿಲಿಟಿ ಅದಿಪ್ಪು. ಬೊಕ್ಕದಾದ ಪಂಡ ಒಂಜಿ ಇಂದು ಒಂಜಿ ಚಾಲ ಹಠ ಅದಾದ ಪನ್ಪೇರು ಸ್ಪೋರ್ಟಿವ್ ಅದು ಇಪ್ಪೇರು ಪಂಡ ಏನಾಂಡಲ ಮಲ್ಪೋಡು ಪಂಡ ಅವು ಮಲ್ಪೇರಾರು ಒಂಡಲ ಇತ್ತೆ ಒಂಥರ ಹೆಂಗೆ ಕೆಲವರು ಫೀಲ್ ಆಗ್ಬಿಡಿ ಪ್ರೈಮೇಶನ್ ನೋಟಿಗೆ ಉಳ್ಳೆ ಅನಿಸು ಹೆಂಗೆ ತಗೊಂಡು ಕೆಲವರ ಹೆಂಗೆ ಎಂಚಿತ್ನ ಬೇಲೆ ಆವಡಾಂಡಲ ಆಡ ಪಂಡ ಅವು ಎಂಚಾಂಡಲ ಮಲ್ಪೇರಾರು. ಸೊ ಅವು ಒಂದು ಕ್ಯಾರೆಕ್ಟರ್ ಇಷ್ಟ ಆಗ್ಬಿಡು ಹೆಂಗೆ ಅವು ಕ್ಯಾರೆಕ್ಟರ್ ಬೆಚ್ಚ ಆಗ್ಬಿಡು ನಂದು ಉಂಡು ಗೈಸ್ ಬೆಚ್ಚ ಆಂದಿಪ್ಪುಂಡ ಬೆಚ್ಚ ಆಗ್ಬಿಡು ಐತೆ ಯಾನೇನ ಮಿಸ್ಟೇಕ್ ಮಾಡ್ತಂಡ ಇದು ಕೆಲವು ನಿಗಳು ವೀಡಿಯೋಸ್ ತೂದಿಪ್ಪರು ಆನುಲೆಂಚ ಸಾರಿಕೇನು ಪೊನ್ನುಲೆಂಚ ಸಾರಿಕೇನು ಬೇರೆಂದು. ಸೊ ಎಂಗೆಲ್ಲ ವಿಷಯ ಉಲ್ಟ ಇದು ಯಾಂದಲ್ಲ ಮಿಸ್ಟೇಕ್ ಮಾಡ್ತಂಡ ಮತ್ತು ಆರ್ದಲ್ಲ ಮಿಸ್ಟೇಕ್ ಮಾಡ್ತಂಡ ಹೆಂಗೆ ಪಂಡದಾದ ಬಾಯಿ ತತ್ತದಲ್ಲ ಪಂಡೆ ಅಂಡ ಅನ್ ಬೊಕ್ಕ ಸೋಗು ಪೂಸಿ ಹಾಕ್ಬೇಕು ಗೊತ್ತಂಡ ತೆಲ್ತ ಒಂದು ನಿಕ್ ಮಕ್ಕಳಿಜ್ಜ ನಿಕ್ ಪೂರ ಬೆಚ್ಚನೇನಾ ನಿಕ್ ಕಾಮಿಡಿ ಇಜ್ಜ ಅಂದು ಪೂಸಿ ಹಾಕ್ಬೇರು ಅದಕ್ಕೆ ಅಲ್ಲ ತೆಲ್ತಂದು ಒಂದು ಸಮಾಧಾನ ಆಗ್ತದೆ. ಬಟ್ ಅವ ಯಾರು ಮಲ್ಪಡ್ದು ಆಯ್ತಂಡಲ್ಲ ಬಾಯಿ ತದ್ದಲ್ಲ ನೆರಡು ದಿಡೀ ಭೂಮಂಡಲ ಒಂಜಿ ಆಪುನ ಆತು ಬೆಚ್ಚ ಅವು ಸಮಾಧಾನ ಇಜ್ಜಾನು ಎದ್ದು ಸಾವಿರ ಸಮಾಧಾನನೇ ಆಪುಜೇರು ಬೆಚ್ಚ ಪಂಡ ಬೆಚ್ಚನೆ ತಗಡು ಬೆಚ್ಚ ಲೆಕ್ಕ ಯಾನೇ ತಗಡು ಬೆಚ್ಚ ಅಂದು ಆಯನ ಹಿಡ್ದು ಅಲ್ಲ ತಗಡ ಬೆಚ್ಚ ಏತ ಬಂಗಾಡಿಯನ್ನು ಮೇಂಟೈನ್ ಮಾಡ್ತೋಲ್ಲ ದಾಯ್ದಂದಿಜ್ಜಿ ಗೈಸ್ ಏನಾಡು ತತ್ತು ಪಂಡ ಅಂಜ ಪಂಡ ತೆಂಕ ವಾ ಈ ಮಲ್ಲ ಜನ ದಾಯಿ ಅಂಜಂಚ ಮಲ್ಲ ಎಮೋಷ್ನಲ್ ಗೈಸ್ ಎಮೋಷ್ನಲ್ ಅದು ಪೂರ ಬ್ಲ್ಯಾಕ್ ಮೇಲ್ ಮಾಡ್ಬೋಣ ಗೈಸ್ ಯಪ್ಪ ಅವೊಂಜಿ ಬೆಚ್ಚಾಪುಂಡ ಅವೊಂಜ ನಾನೊಂಜಿ ಈ ಬೇಲೆ ಅಂತ ಬತ್ತಂಡ ಫುಲ್ ಐಕೆ ಟೈಮ್ ಕೊರ್ಪುನ ಬಿಸಿ ಹೆಂಗೆ ಅವೇ ಬೆಚ್ಚಾಪುಣ ಗೈಸ್ ಹೆಂಗೆ ಟೈಮ್ ಕೊರೋಡು ಗೈಸ್ ಟೈಮ್ ಈಸ್ ಮೋಸ್ಟ್ ಇಂಪಾರ್ಟೆಂಟ್ ಟೈಮ್ ಕೊರೋಡು ಹೆಂಗೆ ಅವು ಮಸ್ತ್ ಬಣ್ಣ ಮಸ್ತ್ ಬೆಚ್ಚ ಈರ್ಡಲ್ಲ ಆತ ಹೆಂಗೆ ಇಷ್ಟ ಏನಕ್ಕಂಡ ಹೆಂಗೆ
ಟೈಮ್ ಕೊರೋಡು ಹೆಂಗೆ ಸೊ ಅವು ಹೆಂಗೆ ಬೆಚ್ಚಾಕೊಂಡು ಗೊರ್ಪು ಜೇರಿನಿಜ್ಜಾರು ಹಾನೆಸ್ಟ್ ಅಂತ ನೋಡ ಗೊರ್ಪು ಜೇರಿನಿಜ್ಜು ಬಟ್ ಹೆಂಗೆ ಗಮ್ಮತ್ ಟೈಮ್ ಕೊರೋಡು ಹೆಂಗೆ ಗಮ್ಮತ್ ಪಾದಿರೋಡು ಅಂಚ ಬೆಚ್ಚಾಪುನ ಕ್ಯಾರೆಕ್ಟರ್ ಬಂಡ ಓಕೆ ಡೈರೆಕ್ಟ್ ಬಂದರೆ ಹೆಂಗೆ ಈ ಜಾಸ್ತಿ ಫ್ರೆಂಡ್ಸ್ನೊಟ್ಟಿಗೆ ತಿರುಗುನ ಫ್ರೆಂಡ್ಸ್ನೊಟ್ಟಿಗೆ ಜಾಸ್ತಿ ತಿರ್ಗರ ನನಗೆ ಇಷ್ಟ ಆಗ್ತದೆ ಗೈಸ್ ಹಾನೆಸ್ಟ್ ಅದು ಪರೋಡ ಸತ್ಯ ಗೈಸ್ ಅವರ ಒಂದು ರಿಲೇಷನ್ಶಿಪ್ ಬತ್ತು ಕಣಿಕ್ಲು ಜಾಸ್ತಿ ಅಕ್ಲೆಗ್ ಜಾಸ್ತಿ ಫ್ರೆಂಡ್ಸ್ಗೆ ಇಂಪಾರ್ಟೆಂಟ್ ಕೊಂಡು ನಾವು ಏರೆಗಳನ್ನ ಬೆಚ್ಚಾಪುಂಡು ಸೊ ಜಾಸ್ತಿ ಕೊಪ್ಪೇರಂದತ್ತು ಲಿಟ್ಲ್ ಬಿಟ್ಟು ಬೆಚ್ಚಾಪುಂಡು ಹೆಂಗೆ ಉಲಾಡ್ತಲ್ಲ ಹೇಳ್ತು ಅಂಚ ಪಂಡ ಫ್ರೆಂಡ್ಶಿಪ್ ಪೇಪರ್ ಬಂದತ್ತು ಬಟ್ ಒಂಚೂರು ಚೂರು ತೂವ ನೋಡು ಪಂಡ ನಮಕ್ ಕೊರ್ನ ಟೈಮ್ ನಾಗ್ಲೆ ಕೊರ್ರೆ ಬಲ್ಲಿ ಆತು ಬೆಚ್ಚಾಪುಂಡು ಆತು ಸೊ ಒಂಚ ಒಂಜಿ ವಿಷಯ ಹೆಂಗೆ ಬೆಚ್ಚಾಪುಂಡ ಮತ್ತು ಬೊಕ್ಕ ಬೇತ ಬೆಚ್ಚದಲ್ಲಿ ಜೇಸ್ ಓಕೆ ಹೋಮ್ ಟೂರ್ ಮನ್ಪುಲು ಎನ್ಕೆ ಎಂದಿರು ಇರ್ನ ಬೊಕ್ಕ ಇರ್ನ ಬಾಯ್ ಫ್ರೆಂಡ್ನ ಕಾಸ್ಟ್ ಅವೇ ಬಂಡ್ಸ್ ಓಕೆ ನೆಕ್ಸ್ಟ್ ಹೋಮ್ ಟೂರ್ ಮನ್ಪುಲು ಎನ್ಕೆ ಎಂದಿರು ಓಕೆ ಐ ವಿಲ್ ಟ್ರೈ ಓಕೆ ಹೆಂಗೆ ಹೋಮ್ ಟೂರ್ ಮನ್ಪರೆ ದಾದನ ಇಷ್ಟೇಜ್ ಗೈಸ್ ಟ್ರೈ ಮನ್ಪೇನ್ ಕೇಂದರಿಂದ ಟ್ರೈ ಮನ್ಪೆ ಬಟ್ ಪಾಡ್ವೇನೆ ಇಜ್ಜೆ ಹೆಂಗೆ ಡೆಫಿನೆಟ್ ಅದು ಗೊತ್ತಿಜ್ಜಿ ಗೈಸ್ ಓಕೆ ಈ ಕ್ವಶನ್ ಅಡಿಯರ್ ನಂದು ದೀಕ್ಷಾ ಪೂಜಾರಿ ಓಕೆ ಥ್ಯಾಂಕ್ ಯು ಕ್ವಶನ್ ಕೆನೆಕ್ ನೆಕ್ಸ್ಟ್ ರಚನೆ ರಚ್ಚು ಅವು ಏರ್ ಗೊತ್ತಾಂಡ ಡ್ಯಾನ್ಸರಿ ಈರ್ನ ಬಾಯ್ದ ಇರಕ್ಕೆ ದಾದ ಗುಡ್ ಕ್ವಾಲಿಟಿ ಇಷ್ಟ ಅಂಡ್ ಅಂದಿತ್ತ ದೀಕ್ಷಾ ಪೂಜಾರಿ ಯಾರಿಗೆ ಏನಿತ್ತಿರತ್ತ ಐಟೆ ಒಂದು ಬತ್ತಂಡು ಗುಡ್ ಕ್ವಾಲಿಟಿ ಇಷ್ಟ ಆಯ್ನೆಟ್ಟು ಸೊ ಅವೇ ಗೈಸ್ ರೆಸ್ಪಾನ್ಸಿಬಿಲಿಟಿ ಕೇರ್ ಐತೆ ಕೆಲವು ಪೊನ್ನುಲೆಗೆ ದಾದ ಒಂಜಿ ಜಾಸ್ತಿ ಅಗ್ಲ ಮೈಂಡ್ ಸೆಟ್ ಪಂಡ ಓವರ್ ಶೇರಿಂಗ್ ಇತ್ತಾಗ ಹೆಂಗೆ ಎನ್ನ ಪರ್ಸ್ನಲ್ ಅದು ಪಂಡ ಯಾರು ಮಸ್ತ್ ಓವರ್ ಶೇರಿಂಗ್ ಓವರ್ ಥಿಂಕರ್ ಯಾನು ಭಯಂಕರ ಓವರ್ ಥಿಂಕರ್ ಯಾನು ಬೊಕ ಎಂಗ್ಲೊಂದು ಕಂಫರ್ಟ್ ಝೋನ್ ಇಪ್ಪುಂಡು ಆ ಕಂಫರ್ಟ್ ಝೋನ್ ಉಂಡು ಎಂಗ್ಲ ಇಲ್ಲೇ ಜೋಕ್ಲು ಹಿಡ್ದು ಕಡೆಲೆಕ್ಕ ಆಪ ಅವೆನ್ನು ಮೇಂಟೈನ್ ಮಾಡ್ಬಿಡ ವ್ಯಕ್ತಿತ್ವ ಎರಡು ಉಂಡು ಸೊ ಅವೆಂಗೆ ಇಷ್ಟ ಅಂಡು ಇತ್ತ ಗೈಸ್ ಹೆಂಗೆ ಇತ್ತ ಪ್ರೆಸೆಂಟ್ ಅದ ತೆಂಗಿ ನೆನಪು ಬರ್ಬುನ ಬೊಕ ಗೊತ್ತಾಂಡು ಪನ್ಪೆ ಈರ್ನ ಮೋಲೆ ರಚ್ಚು ನಾನೊಂದಿಗೆ ಎಂದಾಳು ಈರ್ನ ಬಿಗ್ ಡ್ರೀಮ್ ದಾದ ಏನದಾದಪ್ಪ ಡ್ರೀಮ್ ನಂಗೆ ಆ್ಯಕ್ಚುಲಿ ಏನು ಅನ್ಸುತ್ತೆ ಮಲ ಡ್ರೀಮ್ಸ್ ಪೂರ ದಾಲ ದಿಯೊಂದಿಜಿ ಗೈಸ್ ಒಂಜಿ ಇಂಚ ಒಂಜಿ ಥಿಂಗ್ ಬರ್ಪುಂಡು ಪಂಡ ಒಂಜಿ ಯಾನೊಂಜಿ ಸಕ್ಸಸ್ಫುಲ್ ವುಮನ್ ಆವಡು ಪಂಡ ಒಂಜಿ ಅಚೀವ್ ಮನ್ಪುಡು ಆಯ್ತಾಂಡ ಒಂಜಿ ಅಚೀವ್ ಮನ್ಪುಡು ಒಂಜಿ ನೆನಪುಡು ಅನ್ಸಿತ್ತು ಒಂಜಿ ಎಡ್ಡೆ ಪುದರ್ ಮನ್ಪುಡು ಅನ್ಸಿತ್ತು ಒಂಜಿ ಸಕ್ಸಸ್ಫುಲ್ ವಿಮೆನ್ ಆವಡು ಆ್ಯಂಡ್ ಅವು ಬಿಸ್ನೆಸ್ ಆವಡು ಒಂದೊಂಜಿ ವಿಷಯಡು ಅಚೀವ್ ಮನ್ಪುಡು ಒಂದೊಂಜಿ ಡ್ರೀಮನ್ನ ಅವು ಬುಂಡ ನೆಕ್ಸ್ಟ್ ಒಂಜಿ ಪನೋಲಿ ಒಂಜಿ ಡ್ರೀಮ್ ಒಂದು ಅವು ಹಾನೆಸ್ಟ್ ಆದು ಮಾತ ಗರ್ಲ್ಸ್ನ ಒಂಜಿ ಡ್ರೀಮ್ ಆದಿಪ್ಪುಂಡು ಆ್ಯಂಡ್ ಅವು ದಾದ ಪಂಡ ಪೊನ್ನುಲೆಗ್ ಈ ಕಂಟ್ರಿಡ್ ಸೇಫ್ಟಿ ಅವು ಒಂಜಿ ಮಲ್ಲ ಡ್ರೀಮ್ ಓಕೆ ಅವು ಡ್ರೀಮ್ ಏಪ ಸಕ್ಸಸ್ ಆಪುಂಡು ಗೊತ್ತಿಜ್ಜಿ ಸೊ ಒಂಜಿ ಮಸ್ತ್ ಮಲ್ಲ ಡ್ರೀಮ್ ಪಂಡ ಪನ್ಪೇತು ಪೊನ್ನುಲೆ ಸೇಫ್ಟಿ ಪಂಡ ಕೆಲವರು ಸೇಫ್ಟಿ ಉಂಡು ಪನ್ಪರೆ ನಿಕುಲು ಓಲ್ಡ್ ಉಂಡು ಅವು ಏಪ ಐತೆ ಡ್ರೀಮ್ ಇತ್ತೆ ಸಕ್ಸಸ್ ಆಂಡ ನಮಗೆ ಏಪ ಫೀಲ್ ಆಪುಂಡು ಪಂಡ ಒಂಜಿ ಪೊನ್ನು ರಾತ್ರಿ ಒರ್ತಿಯೇ ನಡ್ತೊಂದು ಬಾರ ಸಾಧ್ಯನಾ ಕಾನ್ಫಿಡೆಂಟ್ ನಮ್ಮಡು ಉಂಡ ನೋ ಕಾನ್ಫಿಡೆಂಟ್ ಕೆಲವರಿಗೆ ಇಪ್ಪು ಅವಕ್ಲ ಮೇತ್ತಾಗ್ಲೆ ಧೈರ್ಯ ಅಂದಾತೆ ಬಟ್ ಅಂಚತ್ ಅವು ಪೋಂಡ ಒರ್ತಿ ಒಂಜಿ ಪೋಂಡ ಪಿರ ಬರ್ಬಲ್ವನ್ನ ಧೈರ್ಯ ಏರೆಲ್ಲ ಇಪ್ಪುಜೆ ದಯಪಂಡ ಅಂಚಾತನ ಪರಿಸ್ಥಿತಿ ಸೊ ಅವಿ ಪರಬಲ್ಲಿ ಅವು ಏಪ ಕೈದಾಪುಂಡ ಅವಾಗ ಡ್ರೀಮ್ ಸಕ್ಸಸ್ ಆಪುಂಡು ಮಾತ ಪೊಂಡುಗಳ ಸೊ ಅವೊಂಜಿ ಡ್ರೀಮ್ ಸೇಫ್ಟಿ ಯಾ ಸೊ ಐತೊಟ್ಟಿಗೆ ನನೊಂಜಿ ಇತ್ತಂಡು ಎರ್ದು ದುಂಬು ಒಂದೇ ದುಂಬು ಕೇಂದು ಪಂಡ ನೆನ್ ಬಂತ್ವೆ ಹೆಂಗೊಂಜಿ ಡ್ರೀಮ್ ಇತ್ತಂಡು ಒಂಜಿ ವಸ್ತು ದೆತ್ತು ಕೊರೋಡ ಅಮ್ಮಗ ಕೈಮಣ್ಣಿ ದೆತ್ತು ಕೊರೋಡು ಒಂಜಿ ಡ್ರೀಮ್ ಇತ್ತು ನಾವು ಮಲ್ಲ ಡ್ರೀಮೇನ ಪಂಡ ಅಂದು ನಮಕ್ ಮಿಡ್ಲ್ ಕ್ಲಾಸ್ದಾಗ್ಲ ಒಂಜಿ ಮಲ್ಲ ಡ್ರೀಮೇ ಪಂಡ ಐವೇಕ್ ನಮಕ್ ಮಸ್ತ್ ಸೇವಿಂಗ್ಸ್ ಮನ್ಪೊಡಾಪುಂಡು ಸೊ ಹಾನೆಸ್ಟ್ಲಿ ಅವೆನ ಡ್ರೀಮ್ ಆದಿತ್ತಂಡು ಸೊ ಇನ್ನು ಸಕ್ಸಸ್ಫುಲ್ ಮಲ್ತದೇನು ಫುಲ್ಫಿಲ್ ಮಲ್ತದೇನು ಮಲ್ತದೊಂಜಿ 1 year ಆತಿಜಿ ಒಂಜಿ 6 month ಆದಿಪ್ಪು ಸೊ ಒಂಜಿ ಸಕ್ಸಸ್ ಆತಂಡು ಆಯ್ತು ನಾನು ವೀಡಿಯೋ ಮಲ್ತೀಜಿ ಸೊ ಸೊ ಪರಿಮಂಡದ ಕೊಡ್ತೆ ಅವು ಸೇವಿಂಗ್ಸ್ ಏನು ಒಂಜಿ 2 ವರ್ಷದ ಸೇವಿಂಗ್ಸ್ ಯಾನು ಮಲ್ತಿನ ಆ ಒಂಜಿ ಡ್ರೀಮ್ ಫುಲ್ಫಿಲ್ ಮನ್ಪರ 2 ವರ್ಷ ವೆಯ್ಟ್ ಮಾಡ್ತದೇನು ಸೊ ಅವು ಫುಲ್ಫಿಲ್ ಆತಂಡು
ಓಕೆ ನೆಕ್ಸ್ಟ್ ಕ್ವಶನ್ ಬರ್ತದೆ ಬೆಸ್ಟ್ ಪ್ಲೇಸ್ ಅವ ಆಡತ್ತೆ ತಾನು ಕೆಲವು ಕ್ವಶನ್ಸ್ ಕೇಂದಲ್ಲ ಆ ಕ್ವಶನ್ಸ್ ಆನ್ಸರ್ ಮಾಡ್ಪೆ ಸಾರಿ ಕಲೆಕ್ಷನ್ಸ್ ಅವು ಪಂಡತೆ ಬೇರೆ ವಿಡಿಯೋ ಪಾಡುವೆ ಸಾರಿ ಕಲೆಕ್ಷನ್ಸ್ ಸಜೆಷನ್ ಫಾರ್ ಗುಡ್ ಫ್ರೆಂಡ್ಶಿಪ್ಗೆ ಸಜೆಷನ್ ಓಕೆ ಗುಡ್ ಫ್ರೆಂಡ್ಶಿಪ್ಗೆ ಸಜೆಷನ್ ಪಂಡ ಅವಳ ಎಂಕೊಂದು 8 ಕ್ವಶನ್ ಬರ್ತುಂಡೆ ಆ್ಯಕ್ಚುಲಿ ಇಂದು 8 ಕ್ವಶನ್ ಪಂಡ ಏನಾಡ ಹೆಂಗೆ ಫ್ರೆಂಡ್ಶಿಪ್ದ ಬಗ್ಗೆ ನಂಬಿಕೆ ನೆನ್ಸಿ ಇತ್ತೇರಂಡಲ ಜೆಂಡ ಇದು ಊಲ ಕ್ವಶನ್ ಬರ್ತಿದ್ದೀನಿ ಇರೋ ಬೆಸ್ಟ್ ಫ್ರೆಂಡ್ ಏರು ಅಂಚ ಕೇಂದುಂಡ ಏನು ಆನ್ಸರ್ ಅಂದ್ರೆ ಇತ್ತದು ದಾಯಪಂಡ ನೋ ಬಡಿ ಬೆಸ್ಟ್ ಫ್ರೆಂಡ್ಸ್ ಇಯರ್ಲಿಚೇರಿ ಹೆಂಗೆ ದಾಯಪಂಡ ಹಿಂಗೆ ಫ್ರೆಂಡ್ಶಿಪ್ ಪಂಡನೇ ಆಪುಜಿ ಗುಡ್ ಫ್ರೆಂಡ್ಶಿಪ್ ಇಪ್ಪುಡು ಹೆಲ್ದಿ ಫ್ರೆಂಡ್ಶಿಪ್ ಇಪ್ಪುಡು ಅವು ಹೆಲ್ದಿ ಫ್ರೆಂಡ್ಶಿಪ್ ಎಂಚ ಪಂಡ ಇದು ನಮ್ಮ ಅವ್ರು ಏನಾದ್ರು ಎಕ್ಸ್ಪೆಕ್ಟ್ ಮಾಡ್ಬೈತೆ ಏನಾಡೊಂದು ಫ್ರೆಂಡ್ ಇಲ್ಲಂಡ ಆಲ್ಡೆ ನಾನು ಎಕ್ಸ್ಪೆಕ್ಟ್ ಮಾಡ್ಬೆ ಎಂಕ್ ಏಪ ಬಂಗ ಬರ್ಪುಣಪ್ಪ ಗುಂತೋಡು ಎಂಕ್ ಬೋರ್ಡನಾಗಿಪ್ಪುಡು ಫನ್ ಮಲ್ನ ಮಾತ್ರ ಅತ್ತೇನ ಬಂಗ ಆಗ್ಲ ಬರೋಡು ಬುಲ್ಪುನಾಗ್ಲಿಪ್ಪುಡು ಸೊ ಅವು ಫೀಲ್ ಉಂಡತೆ ನಮ್ಮ ಎಕ್ಸ್ಪೆಕ್ಟ್ ಮಲ್ಪುನ ಲೆಕ್ಕ ಅತ್ತು ಅವು ನಮ್ಮ ಆಗ್ಲೇ ಕೊರೆಲ್ಲ ರೆಡಿ ಇಪ್ಪೋಡು ಅವು ಒಂಜಿ ಗುಡ್ ವೇ ದಾದಕೆನ್ನ ಸಜೆಷನ್ ಅವು ಒಂಜಿ ಸಜೆಷನ್ ಗುಡ್ ಫ್ರೆಂಡ್ಶಿಪ್ಗೆ ಅದೇ ಗೈಸ್ ಬೊಕದಾದ ಮಾಡ್ಬೋಣ ಬೊಕ ಪೂರೆಟ್ಲ ರಿಲೇಷನ್ಶಿಪ್ ಫ್ರೆಂಡ್ಶಿಪ್ ಆವಡು ಓಲ್ ಆವಾಡ ಲಾಯಲ್ ಆದಿಪ್ಪೋಡು ಹಾನೆಸ್ಟ್ ಆದಿಪ್ಪೋಡು ಥರ್ಡ್ ಬೊಕೊಂದು ವಿಷಯ ಪಂಡ ಇತ್ತೆ 2 ಜನ ಫ್ರೆಂಡ್ಸ್ ಅಲ್ಲಿ 2 or 3 ಜನ ನಿಪ್ಪಂಡು ಫ್ರೆಂಡ್ಸ್ ಎಲ್ಲ ಏನು ಪಂಡ ಅಕ್ಲನ ವಿಷಯ ಅಕ್ಲು ಗಾಸಿಪ್ ಇತ್ತೆ ಪೊಣ್ಣು ಗಾಸಿಪ್ ಮಾಡ್ಬನ್ನ ವಿಷಯನೇ ಇಪ್ಪಂದು ಗೊತ್ತಾಂಡೆ ಗಾಸಿಪ್ ಪಂಡ ಒಂಜಿ ಬ್ಲಡ್ ಲೆಕ್ ಪೊಣ್ಣನ್ನ ಸೊ ಗಾಸಿಪ್ ಮಲ್ಪುನ ವಿಷಯ ಆ ಫ್ರೆಂಡ್ಶಿಪ್ ಮಧ್ಯೆ ಪೊಡ್ಬುಂಡ ಅವು ಬೇತಗಳ ಬಾರೆ ಬಲ್ಲಿ 3rd person ಎಂಟ್ರಿ ಆರೆ ಬಲ್ಲಿ ಫ್ರೆಂಡ್ಶಿಪ್ ಆವಡ ಓಟ್ಲ ಆವಡ 3rd person ಎಂಟ್ರಿ ಆಂಡ ಕೇಳ್ಕತ್ತಮ್ ನಾಟಕ ಬಂದ್ ಫ್ರೆಂಡ್ಶಿಪ್ ಹೊರಿಯೋಜಿ ಅವ್ರು ಹೊರಿಯೋಜಿ ಸೊ ಅಂಚ ಗುಡ್ ಫ್ರೆಂಡ್ಶಿಪ್ ಅಂಡ ಅಂಚನೆ ಒಟ್ಟಿಗೆ ಇಪ್ಪುನ ಪಂಡ ಒಟ್ಟಿಗೇನೆ ಇಪ್ಪುಡು ಗಡಿ ಚೇಂಜ್ ಮಾಡ್ತಂದು ಪೂರ ಇಪ್ಪಲ್ಲಿ ಫ್ರೆಂಡ್ಶಿಪ್ನ ಯಾ ಆತೆ ಏನ ಪ್ರಕಾರ ಆತೆ ಗೈಸ್ ಬುಕ್ ಹೆಂಗೆ ಆತು ಫ್ರೆಂಡ್ಶಿಪ್ ನಂಬಿಕೆಲಿ ಇಚ್ಚಿ ಎಕ್ಸ್ಪೀರಿಯನ್ಸ್ ಇಚ್ಚಿ ಬಿಡ್ಲೆ ಗುಡ್ ಫ್ರೆಂಡ್ಶಿಪ್ ಎಕ್ಸ್ಪೀರಿಯನ್ಸ್ ಇಚ್ಚಿ ಗೈಸ್ ಎನಿ ವರ್ಸ್ಟ್ ಎಕ್ಸ್ಪೀರಿಯನ್ಸ್ ಇನ್ ವರ್ಕ್ ಪ್ಲೇಸ್ ಆ್ಯಕ್ಚುಲಿ ಐ ಲವ್ ದ ಕ್ವಶನ್ ಇಂಚಿತ್ತ ಕ್ವಶನ್ ಬೋಡಿ ಇಂಗ್ಲಂಡತೆ ಕೆಲವೊಂಜಿ ಬಂಜಿಡ್ದು ಒಂದಿಪ್ಪ ಕೆಲವೊಂಜಿ ವಿಷಯನ ಐನು ಇಂಚ ಬರೋಕ್ಕೆ ಏಂಡಂಡ ಭಾರಿ ಖುಷಿ ಅಪ್ಪ ನೆನಪಿದೆ ಬ್ಯಾಟ್ರೆ ತುಲು ಇಂದು ಎಂಕೊಂಜಿ ಫುಲ್ ಎಂಕೊಂಜಿ ಸ್ಪೋರ್ಟಿವ್ ಆದ್ಯತೆ ಒಂದು ಅನೇಕ ಆನ್ಸರ್ ಮಾಡ್ಬೆ ಓಕೆ ಎನ್ನ ಫುಲ್ ಎಕ್ಸ್ಪೀರಿಯನ್ಸ್ ಪನ್ಪೆ ನಾನು ವರ್ಕ್ ದಾನಿಕ್ಲೆದು ನಾನು ಎನ್ನ ಡಿಗ್ರಿ ಮುಗಿದ್ಬೋಕ ವರ್ಕ್ಗೊಂಜಿ ಎತ್ತು ಪೋತೆ ಬಂಡ ಇಂಟರ್ವ್ಯೂಗು ಅಡೆ ಇಡೆ ಪೋದು ಸಾಕಾತು ಗೈಸ್ ಬೊಕ್ಕ ಹೆಂಗೆ ಒಂದು ಮೂಲೊಂಜಿ ಪಂಡ ಕೆಲವು ತಿಕ್ಕಂಡು ಗೊತ್ತಾಂಡ ಹಿಂಗೆ ಕುಡ್ಲಾಡ್ ಕೆಲವು ಬೇಲೆ ತಿಕ್ಕದುಂಡು ಅವು ಹೆಂಗೆ ಕುಡ್ಲಾಡು ಬೊಕ್ಕ ಪೋಯಾರ ಒಂದು ಎನ್ನ ಇಲ್ಲಾಡೆ ನಮ್ಮ ಒರ್ತೆಪ್ಪುನ ಸೊ ಅಂಚ ಅದು ಪೋಯಾರ ಒಂದೆ ಅವು ಪೋಂಡು ಬೊಕ್ಕದಾದ ಪಂಡ ಹೆಂಗೊಂಜಿ ಬ್ಯಾಂಕ್ ಒಂಜಿ ಆದಿತ್ತೇನೆ HDFC ಅವು ಏನಾಗ್ರ ಆಚಾರಾಗ ಪಾನ್ ಕಾರ್ಡ್ ಆಯಿಚಿ ಎನ್ನ ಅವು ಮಸ್ತ್ ಲೇಟ್ ಆಂಡ ಅಂಚ ಅದು ಪೋಂಡು ಪುಸ್ಕಂಡು ಅವು ತಿಕ್ಕದಿತ್ತು ಆಲ್ಮೋಸ್ಟ್ ಬಿಡ್ಲೆ ಆಂಡ ಆಯ್ದು ಬೊಕ್ಕ ಹೆಂಗೊಂಜಿ ಏನು ಉಡುಪಿಗೆ എനിക്കിലെ ಗೊತ್ತಿಪ್ಪು ಜಯಲಕ್ಷ್ಮಿ ಸಿಲ್ಕ್ಸ್ ಅವಳು ಅಕೌಂಟೆಂಟ್ ಆದ ಹೆಂಗೆ ಜಾಬ್ ತಿಕ್ಕೊಂಡು ಎಡ್ಡಿತ್ತನು ಗೈಸ್ ಆಫೀಸ್ ಪೂರ ಸೂಪರ್ ಇತ್ತನು ಹೈಫೈ ಅದು ಮಿತ್ತಿತ್ತು ಹೆಂಗ್ಲ ಫ್ಲೋರ್ ಮಸ್ತ್ ಮಿತ್ತು ಇಟ್ಟಿತ್ತಂಡ ತಿಕ್ಕಣೆ ಹೆಂಗೆ ಜಾಬ್ ತಿಕ್ಕಣೆ ಖುಷಿ ಆನೆ ಆ್ಯಕ್ಚುಲಿ ಖುಷಿ ಆನೆ ಹೆಂಗೆ ಡ್ರೆಸ್ ಅಂಗಡಿ ಅಂಡ್ ಹೆಂಗೆ ತಿಕ್ಕಿನ ಅಕೌಂಟೆಂಟ್ ಆತ ಸೊ ಡಿಫ್ರೆನ್ಸ್ ಇತ್ತಂಡ ಆತ ಅಂಚ ಬೊಕ್ಕ ಆಫೀಸ್ಲ ಎಡ್ಡೆ ಇತ್ತನ ಹೈಫೈ ಆದಿತ್ತಂಡು ಅಂದ್ರೆ ಖುಷಿ ಆನೆ ಹೆಂಗೆ ಬಟ್ ಆ ಖುಷಿ ಏತ್ ಬರ್ತಿತ್ತು ಗೊತ್ತುಂಡೆ ಒಂಜಿ 5 minutes ಆತೆ ದಯಪಂಡ ನಮ್ಮ ಒಟ್ಟಿಗೆ ತಿನ್ನೋಕ್ಲೆ ಎಂಚಿತ್ತೀರಿ ಅವು ಡಿಪೆಂಡ್ ಆಪುಂಡು ಗೊತ್ತಾಂಡೈತೆ ಒಂಜಿ ಬೇಲೆಗ್ ಒಂಜಿ ಪೊಸತಿ ಎಲ್ಲ ಬತ್ತೆಂಡ ಅಕ್ಲೊಟ್ಟಿಗೆ ಬಿಹೇವ್ ಮಲ್ಪುನ ರೀತಿ ಕೆಲವರು ಇಪ್ಪೇರು ಅಕ್ಲೆ ದಾಯ್ತ ಆಪುಂಡ ಗೊತ್ತಿಜ್ಜಿ ದಾಯ್ತ ಸೀಕಂದ್ಲೆ ಗೊತ್ತಿಜ್ಜಿ ಅಕ್ಲೆ ನಂಜಾಪುಂಡ ಅತ್ತು ದಾಯ್ತ ಆಪುಂಡು ಒಂದು ಹೆಂಗೆ ಗೊತ್ತಿಜ್ಜಿ ಸತ್ಯಲ್ಲ ದಯಪಂಡ ನಮ್ಮ ದಾಲ ಮಲ್ತಿಪ್ಪಿಜ ನಮ್ಮ ಉಳ್ತಾ ಬತ್ತಿನಕ್ಲ ಅವಳು ಉಳ್ತಾಗಲ್ಲ ಅವಳು ಉಡುಪಿಡು ಅವಳು ಹೆಂಗೆ ಒಂಜಿ ಜನ ಪರಿಚಯ ಇಜ್ಜಿ ಗೈಸ್ ಹೆಂಗೆ ಎಂಚ ಅವಳು ಹೆಂಗೆ ವರ್ಸ್ಟ್ ಫೀಲಿಂಗ್ ಅವು ಅಕ್ಕಲು ಎಂಚ ಮಲ್ತೈತಿರು ಪಂಡ ಅಕ್ಲಾತಿಗೆ ತೆಲ್ಪುನ ಅಕ್ಲಾತಿಗೆ ಪಾತೇರು ನಾನು ಪಂಡ ಒಂಜಿ ಸಪೋರ್ಟ್ ಮಾಡ್ನತ್ತು
ಒಂಥರ ವಿಯರ್ಡ್ ಫೀಲಿಂಗ್ ಐಸ್ ಎಪ್ಪ ಒಂಜಿನ ಯಾನ್ ಈತು ಪಾತೆರ್ನಾಳು ಎಂಕ ಅವಳು ಒಂಜಿ ಉಸ್ಕುದಮ್ದೆ ಪರಿಚಿ ಒಂಜಿ ಪಾತೆರ್ನ ನರಮನಿ ಇಜ್ಜೇರು ಒಂಜಿ ಯಾನ್ ಗಡಿ ತಿರ್ತು ಜನಕ್ಲೆಡ ಪಾತೆರ್ ಒಂದು ಇತ್ತಿನ ಒಂಥರ ವರ್ಸ್ಟ್ ಗೈಸ್ ಇಜ್ಜನ್ನ ಪೂರ ಚಾಡಿ ಬಂದು ಲಾಸ್ಟ್ ಏನ ತಿರ್ತು ಪಂಡ ತಿರ್ತೊಂಜಿ ಚೇಂಬರ್ ಉಂಡು ಅಕೌಂಟ್ಸ್ ರಡ್ಡಿ ಇತ್ತಂಡು ತಿರ್ತು ಕಡಪುಡಿಯರು ಏನಡ ದಾಯದ ಪ್ರಾಬ್ಲಮ್ ಅಂತ ಗೊತ್ತಿಜ್ಜೆ ಯಾನ್ ಪುದರ್ಲೆ ಮೆನ್ಷನ್ ಅಲ್ಪೆ ದೆಪಂಡ ಇಂಕ ಆತ್ತು ಬೆಚ್ಚುಂಡು ಒಂಜಿ ಪುದರ್ ನಮ್ರತ ಅಂದು ಹಿಡ್ದು ಬೊಕ್ಕ ಒಂಜಿ ರಕ್ಷಾ ಐ ಗಾಟ್ ರಿಮೆಂಬರ್ ರಕ್ಷಾ ಅದಿಪ್ಪು ಒಂಚೂರು ಡೌಟ್ ಉಂಡು ಬಟ್ ಐ ಥಿಂಕ್ 90% ಅವೇ ಪುದರ್ ರಕ್ಷಾ ಬೊಕ್ಕ ನಮ್ರತ ವರ್ಸ್ಟ್ ಪೀಪಲ್ ಯಾನ್ ತೂಯಿನ ಇಡೀ ಎನ್ನ ಲೈಫ್ ವರ್ಸ್ಟ್ ಪಂಡ ಹಾಕ್ಲೇವೆ ಯಬ್ಬ ಈ ವಾ ನಮ್ಮನೆದ ನರಮನ್ ಇಪ್ಪು ಅಂದು ಎಂಕ ಅಪ್ಪ ಗೊತ್ತಾಯಿನ ಪಂಡ ದಾಲೆ ಇಜ್ಜಿ ಗೈಜಿ ಯಾನ್ ದಾಲ ಮಲ್ತಿಜ್ಜಕ್ಲಿ ರೀಸನ್ ಇಜ್ಜಿ ಬೊಕ್ಕಲ ಯಾನು ಒಂಜಿ 1 ವೀಕ್ ಯಾನು ಎಂಚ ಹಿಂಗೆ ಫೀಲ್ ಆಗೊಂದಿತ್ತಿರು ಪಂಡ ಅವ್ರು ಏರ್ಲಿ ಇಜ್ಜೇರು ಗೊತ್ತಂಡ ಹಿಂಗೆ ಗುರ್ತದಾಗಲು ಆತ್ತಾಗ್ಲಿಗೆ ಅರ್ಥ ಮಂತುಂಡ ಪುಜ ಯಾನು ಟ್ರೈ ಮಲ್ತೆ ಓಲ ಮಿಂಗಲಾಯರ ಬಂಗಾವು ಯಾನತ ಪೊಸದ್ ಬತ್ತಿನ ಯಾನೆ ಪಾತೆರ್ಗ ಅಂದು ಆಲ್ಮೋಸ್ಟ್ ಯಾನು ಟ್ರೈ ಮಾಡ್ತದೆ ತೆಲ್ತೊಂದು ಪೂರ ಪಾತೆರ ಟ್ರೈ ಮಾಡ್ತದೆ ಬಟ್ ಆಂಡಲ ಅಕ್ಲ ಬುದ್ಧಿ ಅವ್ವೆ ಅಕಲ್ ಬೊಕ್ಕಲ ಎಂಕ್ ಮಲ್ತಿನ ಅವ್ವೆ ಅಕ್ಲಾತಿಯ ತೆಲ್ಪೊಂದು ಪಾತೆರ್ನ ಒಂಥರ ಎಂಕಲ್ ಹಳ್ಳಿ ಗುಗ್ಗುಲು ಎಂತೇರ ಅಂದಕಲ್ ಬಾಲೆ ತೂಲೆ ನಿಗ್ಲಾನೆ ಬರ ಎಂಗ ಆತ ಬೆಚ್ಚ ಗೈಸ್ ರಿಯಲಿ ಹಿಂಗ ಏಪಲ ಮರ ಪುಜಿ ಐ ಹೇಟ್ ಯು ಗೈಸ್ ಓಕೆ ಅಂಡತೆ ಅವನ್ ಅಂಡ ನೆಕ್ಸ್ಟ್ ಅವಂಡು ನೆಕ್ಸ್ಟ್ ಯಾನು ನೆಕ್ಸ್ಟ್ പോയിന ಓಷನ್ ಪಾರ್ಲಿಗೆ ಅಂದು ಅವೇನೋ ಸೆಕೆಂಡ್ ಬೇಲೆ ಓಷನ್ ಪಾರ್ಲು പോയിನ ಅಂಕಲ್ ಯಾನೊಂಜಿ 2-3 ಮಂತ್ ಇತ್ತಾತೆ ಅವಳು ಉಡುಪಿಡು ಎಂಕ್ ಮರಲು ಬತ್ತನು ಎಂಕ್ ಗೈಸ್ ಅವಳು ಆಯ್ನೆ ಇಜ್ಜಿ ಎಂಕ್ ಅಂಚ ಇತ್ತಂಡ ಆಪುಜು ಎಂಕೊಂಜಿ ಸರೌಂಡ್ ಪೀಪಲ್ಸ್ ಒಂಜಿ ಎಡ್ಡೆಡ್ ಪಾತೆರ್ ಒಂದು ಇಪ್ಪುಡು ಆತ ಓಕೆ ಲಿವ್ ಇಟ್ ಅದಕ್ಕೆ ಓಷನ್ ಪಾರ್ಕ್ ಸೇರಿಯ ಅವೊಂಜಿ ಎಂಕ ಅಣ್ಣೆ ಪನ್ನೆ ಎನ್ನ ಗುರ್ತದ ಗೊತ್ತಿತ್ನಾರ ಅಣ್ಣೆ ಇತ್ತೀರ ಆರು ರೆಫರ್ ಮಾಡ್ತೀನ ಅಂಚ ಅಲ್ಪದಾದ ಅನ್ಪಂಡೆಂಕ್ ಅಲ್ಪ ವರ್ಸ್ಟ್ ಆಯ್ತು ಗೈಸ್ ಅಲ್ಪ ಹಂಗೆ ಆ್ಯಕ್ಚುಲಿ ಲೈಫ್ದ ಬೆಸ್ಟ್ ಮೂಮೆಂಟ್ ಪಂಡೆಂಗೆ ಅವಲೇ ತಿಕ್ಕದಿತ್ತಿನ ವರ್ಕ್ ಪ್ಲೇಸ್ಡ್ ಆಯ್ತು ಪಂಡೆಂಗೆ ಯಾನು ಫ್ರೆಂಡ್ಶಿಪ್ಡ್ ಹೆಂಗೆ ಫ್ರೆಂಡ್ಶಿಪ್ಡ್ ಅಂದು ಇಜ್ಜಿ ಬಿಲೀವ್ ಇಜ್ಜಿ ಯಾನು ಫ್ರೆಂಡ್ಶಿಪ್ ದೂರ ಬಟ್ ಅವಳು ಕೆಲವು ಜನಕ್ಕೆ ಅಕ್ಲಾದಿಂದ ಕ್ಲೋಸ್ ಆಯ್ರು ಗರ್ಲ್ಸ್ ಅಕ್ಲಾದ ಕ್ಲೋಸ್ ಆಯ್ರು ಅಕ್ಲಾದ ಮಿಂಗಲ್ ಆಯ್ರು ಒಂಥರ ಹೆಲ್ದಿ ಆದಿತ್ತು ನಿಂಗಲ್ಲ ಒಂಜಿ ಬಾಂಧವ್ಯ ಅದು ಪಂಚ ಫ್ರೆಂಡ್ಶಿಪ್ ಒಂದು ಪನೋಲಿ ಸೊ ನಾನು ಪನ್ನತೆ ಕಡೋರ ಒಂದು ಫ್ರೆಂಡ್ಶಿಪ್ ಒಂದು ಪುನಗ ಅವ್ನು ಬೇತಕಲ್ನ ಶೇರ್ ಮಾಡ್ಬಾರಲ್ಲ ಇವಾಗ ನಂಬಿಕೆ ಇಪ್ಪಡು ಗೈಸ್ ಅವನ ಬೆಸ್ಟ್ ಮೂಮೆಂಟ್ ಅವಲ ಆದಿತ್ತುಡು ಅದಕ್ಕೆ ವರ್ಸ್ಟ್ ಮೂಮೆಂಟ್ಲ ಅವಲ ಹಿಂಗೆ ಆಯ್ನ ಪಂಡ ಜನಗಳು ಟರ್ನ್ ಆಪೇರು ಗೊತ್ತಾಂಡ ಏನು ಒಟ್ಟಿಗೆ ಏತ್ತು ನಮ್ಮ ಮುರಿಯ ನಂಬನ ಅಕ್ಲು ಒಂದೇ ಟೈಮ್ ಇತ್ಲಾಗ ನಾನು ಟೈಮ್ ಇಪ್ಪಿಸಿರು ಇದು ಬ್ಲೂಟೂತ್ ಡಿವೈಸ್ ಎಂಚ ನಮಗೆ ಕನೆಕ್ಟ್ ಆಪುಂಡ ದೂರ ಪೋಂಡಾಗ ಡಿಸ್ಕನೆಕ್ಟ್ ಆಪುಂಡ ಅಂದು ಅಂಚಾನೆ ಏನಾಯ್ತು ಈಗ ಒಂದೇ ದೊಂಜಿ ಪರ್ಸ್ನಲ್ ಪ್ರಾಬ್ಲಮ್ ಇರ್ದು ನಾನು ಬುಡಿಯ ಬೇಲು ಗೊತ್ತಾಂಡ ಅಂದು ಎನ್ನಲ್ಲ ಮಿಸ್ಟೇಕೆ ಬೇಲೆ ಪಂಡಾಕ್ಲೆ ಪೂರ ಕರೆಕ್ಟ್ ಇನ್ಫಾರ್ಮ್ ಮಲ್ತೀಜಿ ಬಟ್ ಇನ್ಫಾರ್ಮ್ ಮಲ್ತೀಜಿಂದ ಇಜ್ಜಿ ಗೈಸ್ ನಾನು ಬೋರ್ಡೈನಕ್ಲೆ ಇನ್ಫಾರ್ಮ್ ಆಗ್ತದೆ ಏರೆಂಡ ಕ್ಲೋಸ್ ಇತ್ತೇರ ಅಕ್ಕಳ್ಳ ಏನು ಪಂತೆ ಇಂಚ ಅಂದೆ ಬುಡ್ದು ಏನು ಬೇತು ಒಂಜಿ ಕಾಲೇಜ್ ಪೋಯೆ ಬೇಲೆ ಅಲ್ತ ಕಾಲೇಜ್ದ ಪುದರ್ ಬಂದ ಬರ್ಚಿ ಬಿಡ್ಲೆ ನಾವಿತ್ತೊಂಜಿ ಮಲ್ಲ ಹೆಮ್ಮರವಾದ ಬೆಳೆತಂಡು ದಾಯಿ ಪೊಕ್ಕಡೆ ಆಯ್ತು ಮರ್ಯಾದೆ ಪುಣ ಬಟ್ ಅವ್ಲು ಹೆಂಗೆ ವರ್ಸ್ಟೇ ಫೀಲ್ ಆತ್ನ ಗೈಸ್ ಕರೆಕ್ಟ್ ಸಂಬಳಲ್ಲ ಹೆಂಗೆ 1 ತಿಂಗಳು ಬೆಂದೆ ಅದಕ್ಕೆ ಸಂಬಳ ಕೊಡ್ತಿದ್ದೀರ ಅವಳು ಪಂಡ ಒಂಜಿ ಬೇಲೆಗೆ ಒಂಜಿ ಎಂಗಲ್ನ ಒಂಜಿ ಪೊಸಿಷನ್ಗೆ ತಕ್ಕ ಎಂಗುಲು ಬೇಲೆ ಹೋಗುನ ಅವು ಬಿಡ್ದು ಅವ್ಲು ಎಂಗುಲು ಬೇತೆ ಬೇಲೆ ಕೊರ್ಪುನ ಒಟ್ರಾಸಿ ಬೇಲೆ ಅವು ಪುರ ಎಂಗುಲು ಮನ್ಪರ ಮರಲ ಜಸ್ಟ್ ಸೆಲ್ಫ್ ರೆಸ್ಪೆಕ್ಟ್ ನಾಕ್ಲೆ ಪುಣತೆ ಸೊ ಆ ಪೂಜೆ ಬಂಡೆ ಅವು ಹಾಕ್ಲಿಕ್ಕೆ ಇಷ್ಟ ಆಯ್ತು ಅದಕ್ಕ ಯಾನೇ ನೆಕ್ಸ್ಟ್ ರೇಪ್ ಹೋದು ಇಂಚ ಹೆಂಗೆ ಬೇಲೆ ಪರ ಇಷ್ಟ ಇಜ್ಜಿಂದೆ ಪಂಡೆ ಕೊರಿಯರು ಸಂಬಳ ಪಾಡೋ ಬಂತೇರು ಬಟ್ ಪಾಡ್ದಿಜರು ಬುಡ್ಲೆ ಯಾನ್ ಅಪ್ಪಗಾನೆ ಲೆಕ್ಕ ಬಾಡೆ ಎಂದು ಮಕ್ಳಿಗೆ ಹಾಸ್ಪಿಟಲ್ಗೆ ಹೋಗ್ಕೊಂಡು ಆತೆ ಗೈಸ್ ಏರು ಬೆಂದಿಪ್ಪೇರತ್ತೆ ಅಕ್ಲ ಕಾಸಿನ ಏರು ದಿಯೋನ್ ಬೇರತ್ತೆ ಅವಾಗಲೇ ಆಸ್ಪತ್ರೆಗೆ ಹೋಗೋಣ ಐಟ್ ಪೂರ ಮುಲಾಜೆ ಇಜ್ಜಿ ಓಕೆ ಅವ ಅಂಡ ನೆಕ್ಸ್ಟ್ ಅಪ್ಪಗ ಏನು ಅನ್ಪಂಡೆ ಹೆಂಗೆ ಅಲ್ತಾ ಆ ಓಷನ್ ಪಾರ್ಲಡ್ GM ಇತ್ತೇರು ಆರೆ ನಾನು ಪಂದಿತ್ತೇರು ಗೊತ್ತಂಡೆ ಇದುಲೆ ನಮ್ಮ ದಾದಂಡ ತಪ್ಪು ಮಲ್ತಂಡ ನಮ್ಮ ಬಗ್ಗೆ ಒಂಜಿಂದು ಇಪ್ಪುಂಡು ಅವು ಅಲ್ಪ ಅಕ್ಲೆಗೆ
ಪಂಡ ಅಲ್ಲಿ ಬಿತ್ತಿನಾಗಲೇ ನನ್ನ ಬೇಜಾರಿತ್ತು ನಾನು ಅರ್ಧ ಬಿಡ್ದು ಬರ್ತದೆ ಅಂದರೆ ನೆರ್ದಲಿಪ್ಪೇರು ಹೆಂಗೆ ಅವು ಗೊತ್ತುಂಡು ಹೆಂಗೆ ಬಟ್ ಮೇಯ್ನ್ ಏರಿಪ್ಪೇರ ಈ ಮ್ಯಾನೇಜರ್ GM ಅಕ್ಲೇ ನಾನು ವಾಪಸ್ಲೆ ಎತ್ತೇರು ಗೊತ್ತಂಡೆ ಒಂದು ಬುಡ್ಡಿ ಅಂಡ ಮಲ್ಲಿಜ್ಜೆ ಬಟ್ ನೀನು ಅವ್ಲು ಬಂಗ ಅಂಡ ಬಲ ಅಂತ ಹೆಂಗೆ ಕೊಂಚ ಪಾತೆರ ಅಂಡೇರು ಸೊ ಓಕೆ ಆ್ಯಕ್ಚುಲಿ ಸ್ಟೋರೇಜ್ ಫುಲ್ ಅನ್ಗೆ ಸಂಜೆ ಆಫ್ ಆಡೋರ ಓಕೆ ಅಂದಾದ ಬಂದೈತೆ ಅಕ್ಲೆ ಮೇಯ್ನ್ ಇತ್ತನಕ್ಲೆನೆಲ್ಲ ಎತ್ತೇರು ಬಾಕಿದಾಕ್ಲೇ ಪ್ರಾಬ್ಲಮ್ ಆಂಡ ಕೊಡೋಡ್ತಿರಲ್ಲ ಪಂದಿತ್ತೇರು ಇಂಚ ಲೆಪ್ಪಲೇನು ಕೊಡೋರ ಅಂತ ಸೊ ಅಂಚೆಗೆ ಮೂಲ ಪ್ರಾಬ್ಲಮ್ ಆಂಡ ಅಂಚೆನ ಅವಾಗ ಕುಡಾಡು ಪೋಯಾರ ಡಿಸೈಡ್ ಮಾಡ್ತಾರೆ ಅಂಚೆ ಪೋಯೇನ ಪೋದದು ಬಂಡ ದಾದಾ ವಾತಾವರಣ ಫುಲ್ ಚೇಂಜ್ ಆತನು ನಮ್ಮ ಫಸ್ಟಿಗೆ ಇತ್ಲಾಗ ಇಜ್ಜವಳು ಪೂರ ಫಸ್ಟಿಗೆ ಐತೆ ಯಾನು ಅಲ್ಲಿ PG ಇತ್ತು ನೆಗ್ಲಾಗ ಫಸ್ಟ್ PG ಹೋದ್ನಾಲೆ ಯಾನು ಏನೊಟ್ಟಿಗೆ ನಾನು ನೋಡ್ತಿತ್ತೇರು ಆರಾಳ ಹೊರೆಲ್ಲಾಡುವರ ಅಡೆ ಅಂಚ ಇತ್ತೇರು ಫಸ್ಟ್ ಅವಳು PG ಇತ್ತಿನಿಟ್ಟು ಫಸ್ಟಿಗೆ ಯಾನು ಇತ್ತಿನ ಅಲ್ಲಿ ದೊಕ್ಕ ಬತ್ತಿನಾಗ್ಲಿ ಮಾತೆ ಯಾನು ಒಂದು ಎಡ್ಡೆಡೆ ವೆಲ್ಕಮ್ ಮಾಡ್ತದೆ ಎಡ್ಡೆಡೆ ಟ್ರೀಟ್ ಮಾಡ್ತದೆ ಟ್ರೀಟ್ ಮಾಡ್ತದೆ ಎಡ್ಡೆಡು ಬಟ್ ಪಿರ ಯಾನ ಒಂಜಿ PGಗೆ ಪೋಯತೆ ಬೇಲೆ ಬಿಡ್ತು ಪಿರ ಸೇರ್ದು ಅವಾಗ ಯಾನ ಆ PG ಒಂಥರ ಪೊಸತ್ತು ಬತ್ಲೆಕ್ಕ ಅವಾಗ ಹೆಂಗೆ ಎಂಚ ಫೀಲ್ ಗೊರಿಯರ್ ಬಂಡ ವರ್ಸ್ಟ್ ಫೀಲ್ ಯಾನು ಬೆಸ್ಟ್ ಫೀಲ್ ಬಂಡದ ಅವು ಟರ್ನ್ ಅದು ವರ್ಸ್ಟ್ ಫೀಲ್ ಅನ್ ಗೈಸ್ ಪಂಡ ಅಂಜಿ ಹೆಂಗೆ ಏನೋ ರೂಮ್ ಒಂದಿತ್ತಂಡು ಅವಳು ಹೆಂಗಲಿತ್ತ 3 ಜನ ಇಂಚ ಒಂದಿತ್ತು ಒಟ್ಟಿಗೆ ಅಕ್ಕಲು ಅವಳು ಜೆತ್ತದ ಅವಳು ಥರ್ಡ್ ಏನು ಪಂಡೈತೆ ಥರ್ಡ್ ಪರ್ಸನ್ ಎಂಟ್ರಿ ಆದ ಅಕ್ಲ ಬಾತೇರ ಪೂರ ಕೇಂದು ಮಕ್ಕಳು ಹೆಂಗೆ ಉಲ್ಟಾಕಿನ ಅಕ್ಕಲು ಅವಳು ಜೆತ್ತೀನಿ ಎನ್ನ ಪ್ಲೇಸಡು ಆ ಥರ್ಡ್ ಪರ್ಸನ್ ಜೆತ್ತಿತ್ತೇರು ಯಾನು ಒರ್ತಿಯ ಬಿದೆ ಪಂಡ ವಿಲ್ಲದ ಬಿದೆ ಅತ್ತ ಆ ಒಂಜಿ ಹಾಲ್ಡ್ ರೂಮ್ದು ಬಿಡ್ತು ಬಿದಾಯಿ ಹಾಲ್ಡೆ ಒರ್ತಿ ಜೆತ್ತಿನ ಗೈಸ್ ಲಿಟ್ರಲಿ ನಾನು ಬುಳ್ತದೆ ಆನೆ ಪಂಡ್ರೆವಲ್ಲಿತ್ತು ನಾನು ಬಟ್ ಸೀರಿಯಸ್ಲಿ ಏನು ಬುಳ್ತದು ಜೆತ್ತಿನ ದಪ್ಪಣ ಹಿಂಗೆ ಹರ್ಟ್ ಬೇಗ ಆಪುನ ಹೆಂಗೆ ಎರಡು ಇಷ್ಟ ಇಪ್ಪುನ ಯಾಕೆ ಹಿಂಗೆ ಹರ್ಟ್ ಮಾಡ್ತಾರೆ ಹಿಂಗೆ ಮಸ್ತ್ ಹರ್ಟ್ ಆಪುನ ಬೇಗ ಏನೊಂಥರ ಇಂಜೈತೆ ರಫ್ ಕೆಲವ್ರು ಏನು ರಫ್ ಆದಿಪ್ಪೆ ಬಟ್ ಹಿಡ್ದು ಜಾಸ್ತಿ ಏನು ಒಂಥರ ಮಸ್ತ್ ಎಮೋಷ್ನಲ್ ಹೆಂಗೆ ಬೇಗ ಹರ್ಟ್ ಆಪುಂಡು ಸೊ ಒಂಚ ಮಸ್ತ್ ಹೆಂಗೆ ಹರ್ಟ್ ಆಂಡು ವರ್ಸ್ಟ್ ಫೀಲಿಂಗ್ ಹಿಂಗೆ ಕೆಲವು ಒಂಜಿ ಬ್ಲೇಮ್ ಹೆಂಗೆ ಬತ್ತಂಡು ಪಂಡ ಯಾನು ಮಲ್ತೀನಿ ಇಜ್ಜಿ ಗೊತ್ತಂಡು ಯಾನು ಮಲ್ಪನ ಮಿಸ್ಟೇಕನ್ ಪೂರ ಎನ್ನವಿತ್ತು ಬಾಡ್ನ ಪಂಡ ಹಾಕ್ಲೆ ಈತೆ ನಮಗೆ ಕೊಂಚ ಫ್ರೆಂಡ್ಶಿಪ್ ಇಂಗ್ಲ ಬಾಂಡ್ ಇತ್ತಂಡ ನಮ್ಮ ಎಂಚ ನಮ್ಮ ಆ ಮಿಸ್ಟೇಕನ್ನು ನಮ್ಮ ಮಲ್ಪೋನ ಪನ್ಪನ ಮಕ್ಳೆ ಗೊತ್ತಿಪ್ಪೋಡು ಸೊ ಒಂದು ಅವೇ ಗೊತ್ತಿಜಿಂಡ ಎಂಚ ಮಲ್ಪೇನ ಅಂದ್ರೆ ತಿಂಕಲ ಮಲ್ತೀಜೇರು ಡೈರೆಕ್ಟ್ ಎನ್ನ ಮಿತ್ತೆ ಬ್ಲೇಮ್ ಯಾನ ಇನ್ನು ಅಂಚನೆ ಬಿಡ್ರೆ ಬೋಜಿ ಯಾನ ಇನ್ನು ಹೆಂಗೆ ಆ್ಯಕ್ಚುಲಿ ಮೇಯ್ನ್ ಎಂಕಲ್ನ ಅಕೌಂಟೆಂಟ್ ಇತ್ತೇರು ಮೇಯ್ನ್ ಹೆಡ್ ಆರು ಎಂಕ್ ಇಂಚ ಲೆತ್ತದ್ಕೇಂಡು ಇಂಚ ಒಂದು ಬ್ಲೇಮ್ ಬತ್ತುಂಡು ಸೊ ಯಾ ಪಂಡ ಇಜ್ಜಿ ಯಾನ್ ಮಲ್ತಿಜ್ಜಿ ಬೇತಕ್ಲು ಮಲ್ತೇನೆ ಗೊತ್ತಿಜ್ಜಿ ಸೊ ಅವು ಎನ್ನವಿತ್ತು ಬತ್ತುಂಡಿಗೆ ಅವೇ ಏನು ಏರ್ ಕ್ಲೋಸ್ ಇತ್ತೇರ ಅಕ್ಲೆ ಎನ್ನವಿತ್ತು ಬಾರ್ದು ಅಂತ ಗೊತ್ತಂಡ ಸೊ ಏನಾಯ್ನ ಅಡೆಗೆ ಬುಡ್ಜಿ ಏನಾಯ್ನ ಕರೆಕ್ಟ್ ಮಲ್ತೆ ಬೇತಕ್ಲಿ ಬರೋ ಕಾಲ್ ಮಲ್ತಿ ಇನ್ವೆಸ್ಟಿಗೇಟ್ ಮಲ್ತಿ ಏರ್ ಮಲ್ತಿ ನಾನು ಎನ್ನಂದು ಸೊ ಫೈಂಡ್ ಔಟ್ ಮಲ್ತದು ಅಕ್ಲೇನೆ ಎದುರು ಅಂತದೆ ಅನ್ಕೇಂಡು ಇಂಚ ಒಂದು ಮೋಲ್ ಪಂಡ ಮೊಕುಲ್ ಮಲ್ತಿನ ಸೊ ಅಕ್ಲ ಬೋಡೊಂದು ಹತ್ತು ಮಲ್ತೆ ಅವ್ನು ಹತ್ತದಾತ್ನ ಅವು ಎನ್ನ ಮಿತ್ತದ ಇವತ್ತಿನ ನಾನು ಹೆಂಗೆ ಬರ್ಚಿಂಚಿತ್ನ ನಾನೇ ಎನ್ನ ಮೀತೋ ಪಾಡ್ನತ್ತು ಸರಿ ತೂ ಒಂದು ಪಂಡ್ಲೆ ಅಂದು ಕರೆಕ್ಟ್ ಆಯ್ನೆ ಅಂತ ಶಾರ್ಟ್ ಬಂತೆ ಆಂಡ್ ಅವು ಕುಡೋರ ಸೇಮ್ ಮಿಸ್ಟೇಕ್ ಕುಡೋರ ಆಂಡ್ ಅವು ಕುಡೋರ ಎನ್ನ ಮಿತ್ತಿ ಬಿಡ್ಲೆ ಇತ್ತೆ ಹೆಂಗೆ ಅವು ರಿಗ್ರೆಟ್ ಇದ್ದಿದ್ದು ಆಯ್ ಬಂಡ ಆಕ್ಲೆ ಗೊತ್ತಾದ ಇತ್ತೆ ಎಂಚವ ಏನದಾಯ್ತ ವಿಷಯ ಪಂಡ ಎನ್ನ ಮಲ್ ಮಿಸ್ಟೇಕ್ ಇಜ್ಜಿ ಹೆಂಗೆ ಇನ್ನೊಬ್ಬರು ಹರ್ಟ್ ಮಾಡ್ತೀರ ಅವಾಗಲೇ ರಿಯಲೈಸ್ ಆತಂಡು ಬಟ್ ಈ ಕೆಲವೊಂದು ಮಿರರ್ ಪುಡಾಂಡ ಸರಿ ಮಲ್ಪರ ಆಪುಜು ಪಿರ ಅಂಚ ಅಕ್ಲು ಇತ್ತೆ ಬೊಕ್ಕ ಟ್ರೈಲ ಮಲ್ತೇರು ಸೊ ಅಕ್ಲ ಮಿಸ್ಟೇಕ್ ಅಕ್ಲಿ ಬೊಕ್ಕ ಗೊತ್ತಾಂಡ್ರಿ ರಿಯಲೈಸ್ ಆಂಡ್ ಸೊ ಅಂಚ ಇತ್ತೆ ನಾನು ಇಲ್ಲ ಮನಸ್ಸಿಡ್ದಿ ಒಂದಿಜಿ ಬಟ್ ವರ್ಸ್ಟ್ ಎಕ್ಸ್ಪೀರಿಯನ್ಸ್ ಅವು ಮರಪುಜು ಗೊತ್ತಾಂಡ ಏನು ಪನ್ಪುನಾನೆ ಸೊ ಇತ್ತೆ ಹೆಂಗಾಗ್ಲ ಮಿತ್ತಲ್ಲ ಹೇಟ್ ರೇಟ್ ಇಜ್ಜಿ ಒಡ್ತಿ ಮಾತ್ರ ಪಾತಿರ್ದ ನಾನು ನೋಡ್ತತ್ತು ಒಡ್ತಿ ಪಾತಿರ್ತಲ್ಲ ನಡ ಪಾತಿರ್ದು ಇಂಚ ಓಕೆ ಕನ್ವಿನ್ಸ್ ಮಂತದಲ್ಲ ಅಲ್ಲ ಮಿಸ್ಟೇಕ್ ಅಲ್ಲಿ ಗೊತ್ತಾದ ಹೆಂಗೆ ಕನ್ವಿನ್ಸ್ ಮಂತಲ್ಲ ಸೊ ಏನಾಯ್ನು ಇತ್ತೆ ಅಡೆಗೆ ಬಿಡ್ತೆ ಗೊತ್ತಾಡತ್ತೆ ಅಟ್ಲೀಸ್ಟ್ ಒಂಜಿಂದು ಸೊ ಆತೆ ವರ್ಸ್ಟ್ ಎಕ್ಸ್ಪೀರಿಯನ್ಸ್ ಅವು ಹೆಂಗೆ ಹರ್ಟ್ ಆತಂಡು ಸೊ ಐನೇನು ಪನ್ನೊಂದಿಲ್ಲ ಆತೆ ಕೆಲವೊಂದು ವಿಷಯನ ಮರಪರಾಬಜಿ ಐದು ಬೊಕ್ಕ ಗೈಸ್ ಏನಿತ್ತು ಸುದ್ದಿಡು ಸೇರ್ತನ ಹೆಂಗೆ ಸೀರಿಯಸ್ಲಿ ಅಂಚಿಂದ ವರ್ಸ್ಟ್ ಎಕ್ಸ್ಪೀರಿಯನ್ಸ್ ಹಿಂಗೆ ಸುದ್ದಿಡು ಆತಿಚ್ಚಿ 2.5 ವರ್ಷ ಅಂಡು
ಅಂಚಿತ್ನ ಒಂಜಿ ಇಂದು ಹಿಂಗೆ ಬತ್ತೀಜಿ ಅವು ಪೂರ ಇಂಜ ಗೊತ್ತುಂಡು ಎಂಕ್ಲೆ ಇಲ್ಲು ಬಿಡ್ದು ಒಂಜಿ ಪಿದಾಯಿ ಕೊಂಡು ಪೋದಿಪ್ಪತ್ತೆ ಅವಲೇ ಎಂಕ್ಲೆ ಜಾಸ್ತಿ ಹರ್ಟ್ ಆಪುನ ದೆಪಂಡ ಎಂಕ್ಲೆ ಅವಳು ಏರ್ಲು ಎಂಕಲ್ನಗುಲು ಇಪ್ಪುಜೇರು ಮುಟ್ಟೆ ಇತ್ತಿನಕ್ಲೆ ಎಂಕಲ್ನಗುಲು ಒಂದು ಎಣ್ಣಿದ ಎಂಕುಲು ಒಂಜಿ ಬಾಂಡಿಂಗ್ ಇಪ್ಪ ಸೊ ಅಕ್ಲು ಹರ್ಟ್ ಮಾಡ್ತಾನೆ ಎಂಕ್ಲೆ ಬೇಜಾರು ಜಾಸ್ತಿ ಆಪುನು ಸೊ ಅಂಚ ಇತ್ತೆ ನಾನು ಇಲ್ಲಡೆ ಇಪ್ಪುನ ಅತ್ತೆ ಇಲ್ಲಾರ್ದು ಪೋಪುನ ಅಪ್ ಆ್ಯಂಡ್ ಡೌನು ಸೊ ಅಂಚ ಅದು ಅಂಚಿನ ಫೀಲ್ ಹೆಂಗಿತ್ತೆ ಬರ್ಪುಜಿ ಅಂತ ತೋಜುಂಡು ಯಾನಿತ್ತೆ ಆತಿ ಎರಡೆಲ್ಲ ಕ್ಲೋಸ್ ಇಜ್ಜೆ ಪೋ ಇದೇ ಪಂಡ ವರ್ಕ್ ಪ್ಲೇಸ್ ಏತ್ ಬೋಡ ಅದು ಪಾತಿರ್ನ ಕ್ಲೋಸ್ ಇಜ್ಜೆ ಬಟ್ ಮೈಂಡ್ಗೆ ದೇತೊಂದು ಮನಸ್ಸಿಗೆ ದೇತೊಂದು ಅಂಚ ಕ್ಲೋಸ್ ಯಾನು ಎರಡಲ್ಲಿ ಇಜ್ಜಿತ್ತೆ ವರ್ಕ್ ಪ್ಲೇಸ್ ಇದು ಆಲ್ಮೋಸ್ಟ್ ಕೆಲವೇರು ನೆನ್ ಪನ್ನೆನ ಒಂಚೂರು ಉಮ್ಮಲ್ತೊಂದು ಎಡ್ಡೆ ಪಂಡ ಜಾಸ್ತಿ ಎರಡಲ್ಲ ಮಿಂಗಲ ಪೋಡ್ಸಿ ಜಾಸ್ತಿ ನಿಕ್ಲಿಗೆ ಹರ್ಟ್ ಆಪುಂಡು ಲೈಕ್ ಬೊಕ ಎಕ್ಸ್ಪೆಕ್ಟ್ಲ ಮಲ್ಪೊಡ್ಸಿ ನೀಕ್ಲಿ ಒಂದು ವಿಷಯ ಗೊತ್ತುಂಡು ಎನ್ನ ಕಾರ್ ಬಿಜಿನ ಹೊರತೊಂದುಂಡು ಬೊಕ ಸೂರಜ್ ನನೊಂಜಿಗೆಂದೆ ರೀಸೆಂಟ್ ಅದು ಮೂವಿ ಇರೇಕ್ ಮಸ್ತ್ ಇಷ್ಟ ಉಂಡು ರೀಸೆಂಟ್ ಅದು ಪಂಡ ಯಾನು ಪಂಡ ಗಮ್ಮತ್ ಇಂಚ ರೀಲ್ಸ್ ಇಡು ಪಾರ್ಟ್ 1 ಪಾರ್ಟ್ 2 ಅಂಚ ತೂಪುನೆ ಜಾಸ್ತಿ ಎಂಕ್ ಮಸ್ತ್ ಎಂಕ್ ಹಾರರ್ ಮೂವಿ ಥ್ರಿಲ್ಲರ್ ಮೂವಿ ಪಂಡ ಮಸ್ತ್ ಇಷ್ಟ ಅವೇನು ಒಂಜೊಂಜಿ ಪಂಡ್ರೆ ಇಜ್ಜೆ ಎಂಕ್ ಗಮ್ಮತ್ ಇಷ್ಟ ಇಪ್ಪುಂಡು ಎಂಗ್ ನೆನಪುಡೋರಿನ ಒಂದು ಮೂವಿ ಬಂಡ ರೀಸೆಂಟ್ ಅದು ಮಸ್ತ್ ಸಮಯ ಆತಂಡು ರಾಟ್ಸಸನ್ ಮಸ್ತ್ ಜನ ಗೊತ್ತಿಪ್ಪು ರಾಟ್ಸಸನ್ ಮೂವಿ ಆಯ್ತ ಟ್ಯೂನ್ ಉಂಡತೆ ಗಿತ್ತೆಲ್ಲ ಈ ಮಕ್ಕಳು ಈ ಕೇಂದದ ಕ್ವಶನ್ ಆಯೆ ಏನ ಮೆಗ್ಗೆ ಆಯೆ ಎಲ್ಲ ಹೊರರೆ ಎಂಕ ಆ ಟ್ಯೂನ್ ಇದು ಇತ್ತು ಪೋಡ್ಪವೆ ಪಂಡ ಆತ್ ಏನು ಮೈಂಡೆಡ್ ಕುಲಿದ್ ಪೋತುನ ಆ ಟ್ಯೂನ್ ಬಣ್ಣ ಹೆಂಗೆ ಪೋಡಿ ಅವನ ಅವು ಒಂದು ಕುಲೆತ್ತತ್ತು ಮೂವಿ ಬಟ್ ಅವು ಒಂಥರ ಅವು ಥ್ರಿಲ್ಲರ್ ಸಸ್ಪೆನ್ಸ್ ಮೂವಿ ಬಟ್ ಒಂಥರ ಸ್ಕ್ಯಾರಿ ಗೈಸ್ ರಾಟ್ಸಸನ್ ಮೂವಿ ಪೂರ ತೂತರ ಕಮೆಂಟ್ ಪನ್ಪುಲೆ ಅವಂಡ ಬೊಕ್ಕ ಎಂಕ್ ರೀಸೆಂಟ್ ಅದು ಮಸ್ತ್ ಫೇವ್ರೇಟ್ ಆತ ಪಂಡ ಅಂದು ಇಬ್ಬನಿ ತಬ್ಬಿದ ಎಳೆಯಲ್ಲಿ ನಿಕ್ ತೂತರಿಜಿ ಗೊತ್ತಿತ್ತು ಅಂಕಿತ ಉಲ್ಲಲ್ತಾಲ್ನ ಪಂಡ ಟ್ಯೂನ್ ಒಂಥರ ಟ್ಯೂನ್ ಉಂಡತೆ ಮೆಸ್ಮರೈಸ್ ಅಂಚಪುರ ಹೋಗೋದು ಮಸ್ತ್ ಇಷ್ಟ ಸೊ ಒಂದು ಲಂಚನ ಇಬ್ಬನಿ ತಬ್ಬಿದ ಎಳೆ ಎರಡು ಸಾಂಗ್ ಉಂಡು ಬಟ್ ಒಂಜಿ ಟ್ಯೂನ್ ಒಂಥರ ಫೀಲ್ ಕೆಲವೊಂಜಿ ಟ್ಯೂನ್ ಉಂಡೇಟ್ ಐ ಲವ್ ಇಟ್ ಎಂಗ ಮಸ್ತ್ ಇಷ್ಟ ಉಂಡು ಬೊಕ್ಕಲ ಕೆಲವು ಮೂವಿ ಹೆಂಗೆ ಇಷ್ಟ ಉಂಡು ಇಷ್ಟ ಇಜ್ಜಿ ಬಟ್ ಎಂಕ್ ಅವೇ ಗಮ್ಮತ್ ಇಷ್ಟ ಆಪುಂಡತ ಅಂಚದು ಎಂಕ್ ಕೆಲವು ಇಷ್ಟ ಅಂದ್ ಫೇವ್ರೇಟ್ ಅಂದು ಪಂಡ ಸಾಧ್ಯ ಇಜ್ಜಿ ಬೊಕ್ಕ ಎಂಕೊಂದು ರೀಸೆಂಟ್ ಪಂಡ ಅಂತ ಸಮಯ ಆತುಂಡು ಶಿವರಾಜ್ ಕುಮಾರ್ ಒಂಜಿ ಮೂವಿ ಉಂಡು ಹೋಗುತ್ತುಂಡೆ ಹಿಂಗೆ ಮರತು ಯಾನೆಡೆ ಮೆನ್ಷನ್ ಮಾಡ್ಪ ಹಿಂಗೆ ಮಸ್ತ್ ಇಷ್ಟ ಗೈಸ್ ಆ್ಯಕ್ಚುಲಿ ಅಂಚಿನ ಫಿಲ್ಮ್ ಬೋರ್ಡು ಬಟ್ ಅಂಚಿನ ಫಿಲ್ಮ್ ದಾಯ ಹಿಟ್ ಆಪುಜಿ ನಿಂಗೆ ಗೊತ್ತಿಜ್ಜಿ ಮಸ್ತ್ ಶೋಕುಂಡು ಫಿಲ್ಮ್ ಒಂಥರ ಅವೇರ್ನೆಸ್ ಮೂಡು ನಂಚಿನ ಫಿಲ್ಮ್ ಬೊಕ್ಕ ಏಕಲವ್ಯ ಮೂವಿಲಿ ಇಷ್ಟ ಹೆಂಗೆ ಅವೇಟ್ ಲಂಚನ ಉಂಡು ಅಂಚಂಜಿನ ಏನಾಂಡ ಒಂದು ಅವೇರ್ನೆಸ್ ಸ್ಟೋರಿ ಇತ್ತಂಡ ಹೆಂಗೆ ಇಷ್ಟ ಆಪುಂಡು ಲಾಸ್ಟಿಗೆ ಓಕೆನಾ ನೆಕ್ಸ್ಟ್ ಕ್ವಶನ್ ಬರ್ತದೆ ಈರ್ನ ಲೈಫ್ ಇರೆಗ್ ಮೋಟಿವೇಶನ್ ಪರ್ಸನ್ ಇರು ಯಾನೆ ಹಾನೆಸ್ಟ್ ಆದ್ ಬರೋಡಂಡ ರೆಡ್ ವಿಷಯಡ್ ಮೋಟಿವೇಶನ್ ಉಂಡು ಎಂಕ್ ಎನ್ನ ಅಮ್ಮ ಒಂಜಿ ಮೋಟಿವೇಶನ್ ಪರ್ಸನ್ ದಾಯ ಪಂಡ ಒಂಜಿ ಸ್ಟ್ರಾಂಗ್ ಲೇಡಿ ಆದಿಪ್ಪರೆ ಮೋಟಿವೇಶನ್ ಎನ್ನ ಅಮ್ಮ ಪಂಡ ಒಂಜಿ ಇಲ್ಲ ನಿಭಾಯಿಸೋನ ಆದಿಪ್ಪು ಜವಾಬ್ದಾರಿ ಇದೆ ತೊನ್ನ ಒಂಜಿ ಪಂಡ ಎಂಚ ಪೂರ ಒಂಜಿ ಇಲ್ಲ ಎಂಚ ನಿಭಾಯಿಸೋಡು ಒಂಜಿ ಮೋಟಿವೇಶನ್ ಏನು ಅಮ್ಮರ್ದು ಸ್ಟ್ರಾಂಗ್ ಆದಿಪ್ಪರೆ ಔಟ್ಸೈಡ್ ಪೋನಾಗ ಅವಡು ಸೊ ಅಂಚ ಅವು ಒಂಜಿ ಮೋಟಿವೇಶನ್ ಏನು ಅಮ್ಮೇರ್ನ ಇರ್ದೇನು ಮೋಟಿವೇಶನ್ ಪಂಡ ಜಾಲಿ ಆದಿಪ್ಪೋಡು ಅಮ್ಮೇರ ಮಾತ್ರ ಆಯ್ತು ಗೈಸ್ ಆರ ಅಮ್ಮ ಎನ್ನ ದೊಡ್ಡ ಪಂಡೈತೆ ಮಸ್ತ್ ಫೇವ್ರೇಟ್ ದೊಡ್ಡ ಆರ್ಲ ಎನ್ನ ಪಪ್ಪನ ಜೇಲಿಕ ಮಸ್ತ್ ಇನ್ನೋಸೆಂಟ್ ಆ್ಯಂಡ್ ಜಾಲಿ ಬಿಂದಾಸ್ ಅವು ಎನ್ನ ಮೋಟಿವೇಶನ್ ಆ ಮೋಟಿವೇಶನ್ಗೆ ನಾ ಪೊಪ್ಪಲ್ಲ ದೊಡ್ಡ ಮಸ್ತ್ ಜಾಲಿ ನಿಕ್ಲೆ ಗೊತ್ತಿಪ್ಪು ಜಾಲಿ ಪಂಡ ಜಾಲಿ ತೆಲ್ತೊಂದು ಬತ್ತೊಂದು ಗೊಬ್ಬೊಂದು ಅವ್ವೆ ಹೆಂಗೆ ಅವು ಮಸ್ತ್ ಇಷ್ಟ ಹೆಂಗೆ ಗೈಕ ಅವಕ್ಕೆ ಮೋಟಿವೇಶನ್ ಆಗ್ಲಿ ಬೊಕ್ಕ ಎಂಚ ಮೋಟಿವೇಶನ್ ಹೇಳಿಜ್ ಗಾಯ್ಸ್ ವೆದಿಜ್ ನೆಕ್ಸ್ಟ್ ಕ್ವಶನ್ ಡೈಲಿ ವ್ಲಾಗ್ಸ್ ದಾಯ್ ಅಪ್ಲೋಡ್ ಮಲ್ಪುಜಾರು ಡೈಲಿ ವ್ಲಾಗ್ ದಾಯ ಅಪ್ಲೋಡ್ ಮಲ್ಪುಜಿ ಬಂಡ ಸಿಂಪಲ್ ಎನ್ನ ಆ್ಯಕ್ಚುಲಿ ಡೈಲಿ ವ್ಲಾಗ್ಸ್ ಎತ್ತು ಬಿಕಾಸ್ ಡೈಲಿ ವ್ಲಾಗ್ಸ್ ಅಪ್ಲೋಡ್ ಏನು ಮಲ್ಪಾರ ಆಪಲ್ ನೆಂಚು ನಿಕ್ಲೆ ಒಂಚೂರು ಥಿಂಕ್ ಮನ್ಪ್ಲೆ ಏನು ಪನ್ಪೆ ಮಾರ್ನಿಂಗ್ ಟು ಈವ್ನಿಂಗ್
ವರ್ಕ್ ಪೋಪೆ ವರ್ಕ್ ಅಲ್ಪ ವರ್ಕ್ ಇಪ್ಪುಂಡು ವ್ಲಾಗ್ ಮಲ್ಪರೆ ಈವ್ನಿಂಗ್ ಇಲ್ಲ ಬರ್ಪೆ ಈವ್ನಿಂಗ್ ಇಲ್ಲ ಬತ್ತಂಡ ಕತ್ತಲೆ ಒಂತೆ ಬಡ್ತು ಅಲ್ಪ ಆ ಮಿಡ್ಲಿಗೆ ಅಪ್ಪಡಿ ನಾನು ಎಂಚ ವ್ಲಾಗ್ ಮಲ್ಪುನ ಡೈಲಿ ವ್ಲಾಗ್ ಎಂಜನ್ ಮಲ್ಪುನ ಸೊ ಅರ್ಥ ಅಂಡೆ ನಿಕ್ಲೆ ಅರ್ಥ ಆಪುಂಡು ಒಂದು ಎನ್ನಿದೆ ನಾನು ಅರ್ಥ ಆವು ದಾಯ್ ಬಂಡ ಕೆಲವೇರು ಅವೇ ಪನ್ಪೇರು ಡೈಲಿ ವ್ಲಾಗ್ ಪಾಡು ಅವು ಏತ್ ಇತ ವ್ಲಾಗ್ ಮಲ್ಪುನಕ್ಲೆ ಗೊತ್ತಿಪ್ಪುಂಡು ಅವು ಏತ್ ಬಂಗುಂಡು ಆ್ಯಂಡ್ ಐನು ಎಡಿಟ್ ಮಲ್ಪರಿ ಏತ್ ಬಂಗುಂಡು ಒಂದು ಗೊತ್ತಿಪ್ಪುಂಡು ಮಲ್ಪುನಕ್ಲೆ ವ್ಲಾಗ್ ಸೊ ಮಲ್ಪುನಕ್ಲೆ ಈಸಿ ಪಂಡ ಎಡ್ಡೆಗೆ ಪನ್ಪುನ ನಾನೊಂದು ಪನ್ನ ಆತಿ ಪಂಡೈತೆ ಡೈಲಿ ವ್ಲಾಗ್ ಪಾಡೋಡು ಈ ಮಸ್ತ್ ಲೇಟ್ ಮಲ್ಪು ವ್ಲಾಗ್ ಪಾಡ್ರೆ ಅವು ಪೂರ ಈಸಿ ಪನ್ರೆ ಬಟ್ ಅವು ಮಸ್ತ್ ಮೇಂಟೈನ್ ಮಲ್ಪರೆ ಮಸ್ತ್ ಬಂಗುಂಡು ಇಲ್ಲಡೆ ಇಪ್ಪಿರತ್ತೆ ಅಕ್ಲೆಗೆ ಆಪುಂಡು ನಡಪುಂಡು ಗೊತ್ತಂಡೆ ಈ ನಾಳೊಂದು ಕಂಟೆಂಟ್ ತಿಕ್ಕೊಂಡು ಇಲ್ಲಡೆ ಇಪ್ಪೇರು ಅವು ಮಲ್ತು ಕಂಟೆಂಟ್ ತಿಕ್ಕೊಂಡು ಎಡಿಟ್ಲ ಮಲ್ಪರೆ ಟೈಮ್ ತಿಕ್ಕೊಂಡು ಸೊ ವರ್ಕ್ ಪೋಪುನಕ್ಲೆ ಆಪುಜಿ ಬಂಗ ಆಪುಂಡು ಟೈಮ್ ಎಡಿಟ್ಲ ಮಲ್ಪೋಡು ಇಂಚಿರ್ದು ವ್ಲಾಗ್ಲ ಮಲ್ಪೋಡು ವ್ಲಾಗ್ ಮಲ್ಪರೆ ಅಟ್ಲೀಸ್ಟ್ ಕಂಟೆಂಟ್ ಉಂಡು ಅವಲೆಜ್ಜಿ ಇಲ್ಲಡು ಜನ ಇಪ್ಪೇರು ಕೆಲವೇನು ಇಲ್ಲಡು ಅಕ್ಲೆ ಕಂಟೆಂಟ್ ತಿಕ್ಕೊಂಡು ಒಂದು ಇಲ್ಲಡು ಇಪ್ಪುನ ಎಲ್ಲ ರೆಡಿ ಜನ ಇಂಚಿನ ಕಂಟೆಂಟ್ ಪನ್ಪುನ ಸೊ ಅರ್ಥ ಅಂಡ ಇತ್ತೆ ನಾನು ಕ್ವಶನ್ಗೆ ಏನು ಮಾತ್ರ ಪನ್ನತ್ತು ಹೆಚ್ಚಿನಕ್ಲೆ ಪನ್ನ ಸೊ ದಾಯೆ ಮನ್ಪುಜಿ ಬಂಡ ಲೈಕ್ ಆನ್ಸರ್ ಒಂದುವೆ ಏನಡ ಆಪ್ಷನ್ ಇಜ್ಜಿ ಬೇತೆ ಒಂಜ ಕಂಟೆಂಟ್ ಬೋರ್ಡು ಒಂಜ ಟೈಮ್ ಬೋರ್ಡು ರಡ್ಲ ಇಜ್ಜೆ ನಡ ಆಂಡ್ಲೆ ನಾನು ಮಲ್ತೊಂದುಲ್ಲೆ ಟೈಮ್ ಮಲ್ತೊಂದುಲ್ಲೆ ತಿಕ್ಕಿನ ಸಂಡೇ ಒಂಜಿ ಸಂಡೆಲ್ಲ ಬಿಡ್ಪುಜಿ ನಾನು ಪೂರ ಸಂಡೆ ಎಲ್ಲ ಇನಾಂಡ ಒಂಜಿ ಕಂಟೆಂಟ್ ನಾಡ್ದು ಮಲ್ತೊಂದುಲ್ಲೆ ವ್ಲಾಗ್ ಸೊ ಅದೇ ಗೈಸ್ ಏತ್ ಬರ್ಬೋದು ವ್ಯೂಸ್ ಅದು ಮಲ್ತದ್ಲ ಸೂರಜ್ ಓ ಏನು ಬೆಗ್ಗೆ ಕ್ವಶನ್ಗೆ ಅಂದೆ ಟೆಲ್ ಮಿ ಇಫ್ ಯು ಹ್ಯಾವ್ ಅ ಹ್ಯಾಪಿ ಮೂಮೆಂಟ್ ಆ್ಯಂಡ್ ಸ್ಯಾಡ್ ಹ್ಯಾಪಿ ಮೂಮೆಂಟ್ ಬೊಕ ಸ್ಯಾಡ್ ಎಂಕ್ ಒಳ್ಳೆ ಇತ್ತಂಡ ಹ್ಯಾಪಿ ಮೂಮೆಂಟ್ ಗೊತ್ತಿದ್ದು ಗೈಸ್ ಕೆಲವೊಂದು ಹ್ಯಾಪಿ ಮೂಮೆಂಟ್ ಪಂಡ ಎಂಕ್ ನೆನಪುಡೋರು ಏನಂಚಿದ್ನ ಪುಡ ತಾಲೆಜ್ಜಿ ಪಂಡ ಐ ಆಮ್ ಹ್ಯಾಪಿ ನಾವು ಇತ್ತೆ ನಾನು ಹ್ಯಾಪಿ ಆದುಲ್ಲೆ ಸೊ ಎವ್ರಿ ಮೂಮೆಂಟ್ ಎಲ್ಲ ಹ್ಯಾಪಿ ಅದೇ ನಾನು ಫೀಲ್ ಮಲ್ತೊಂದೆ ಸೊ ಹ್ಯಾಪಿ ಮೂಮೆಂಟ್ ಒಂದು ಸ್ಪೆಷಲ್ ಆದ ಪನ್ಪುನ ಅಂಚಿತ್ತು ನಂಗೆ ಲೈಫ್ ಪೂಜಿ ಎವ್ರಿ ಮೂಮೆಂಟ್ ಈಸ್ ಹ್ಯಾಪಿ ಸೊ ಅಂಚ ಸೊ ನಮ್ಮ ಇದು ಹ್ಯಾಪಿ ಮೂಮೆಂಟ್ ಪಂಡ ನಮಗೆ ಇಷ್ಟ ಆಯ್ನಗಳು ನಮ್ಮೊಟ್ಟಿಗೆ ಉಳ್ಳೇದಿತ್ತೆ ಪಾತಿರೋದಿಲ್ಲ ದಟ್ಸ್ ದ ಹ್ಯಾಪಿ ಮೂಮೆಂಟ್ ನೆಕ್ಸ್ಟ್ ಸ್ಯಾಡ್ ಅಂಡ ಪನೋಲಿ ನರಮನಿಗೆ ಸ್ಯಾಡ್ ಮೂಮೆಂಟ್ ಮಾತ್ರ ನೆನ್ಪಿಡಿಪೋಡು ಹ್ಯಾಪಿ ಮೂಮೆಂಟ್ ನೆನ್ಪಿಡಿಪಾರ ಅಲ್ಲಿ ದಾಯ್ ಪಂಡ ಬಲ್ಲಿ ಪಂಡ ಎವ್ರಿ ಮೂಮೆಂಟನ್ನು ಹ್ಯಾಪಿ ಅದೇತೋ ನೋಡು ಸ್ಯಾಡನ್ನು ಮಾತ್ರ ಅವು ಕೆಲವರು ಮಾತ್ರ ಬರೋಡು ಗೊತ್ತಂಡ ಸ್ಯಾಡ್ ಮೂಮೆಂಟ್ ಪಂಡ ದಾದ ಗೈಸ್ ಕೆಲವು ಸ್ಯಾಡ್ ಮೂಮೆಂಟ್ ಉಂಡು ಬಟ್ ಐಟ್ ಮಸ್ತ್ ಮಲ್ಲ ಸ್ಯಾಡ್ ಮೂಮೆಂಟ್ ಪಂಡ ಹಿಂಗೆ ರೀಸೆಂಟ್ ಆದ ನನ್ನ ದೊಡ್ಡ ಡೆತ್ ಆಯ್ನ ಗೈಸ್ ಅವು ಹಿಂಗೆ ಏನು ಬರೋಬಾರ ನೆನಪುಜಿ ಗೈಸ್ ಹಿಂಗೆ ಮಸ್ತ್ ಓ ದೊಡ್ಡ ಬಟ್ ಆರು ಓಕೆ ಅವೇ ಗೈಸ್ ದೊಡ್ಡ ಡೆತ್ ಆಯ್ರನ್ನ ಆಲ್ಮೋಸ್ಟ್ ಪಂಡ ಎಕ್ಸ್ಪೆಕ್ಟ್ ಇಜ್ಜಿ ಅನ್ಎಕ್ಸ್ಪೆಕ್ಟೆಡ್ ಅವು ಹುಷಾರಿತ್ತಿರು ತಾಲ ಪ್ರಾಬ್ಲಮ್ ಇಜ್ಜಾಡು ಸಡನ್ಲಿ ಹಿಂಗೆ ಕಾಲ್ ಬರ್ತಡು ಯಾನು ಒಳ್ಳೆ ಪಂಡ ಧರ್ಮಸ್ಥಳ ದೀಪೋತ್ಸವ ಪೋಪು ನಾನು ಪೋತೆ ಬಸ್ಸುಟ್ಟು ಉಳ್ಳೆ ಅದು ಉಜ್ಜಿರೆ ಕರೀದೆ ನಾನು ಸಡನ್ ಕಾಲ್ ಬರ್ತನು ಕರೆಕ್ಟ್ ಕೇನ್ನಲ್ಲಿ ಇಜ್ಜಿ ಒಂಥರ ಏನು ಬೇತೇರೋ ಒಂದು ಎಣ್ಣಿನ ಫಸ್ಟಿಗೆ ಬೊಕ್ಕ ಪಿರಾ ಕಾಲನ್ ಮಗಂಗೆ ಬೂರ್ದೇರು ಅಂದೇರು ಅರ್ಧಕ್ಕ ಇಂಚ ಪಂಡೇರು ಎಂಗೆ ಲೋಕನ ಇಜ್ಜಿ ಗೈಸ್ ಬೊಕ್ಕ ಯಾನು ಎಂಚ ಬಸ್ಸಡ್ ಜತ್ತು ಕತ್ತಲೆ ಆದಿತ್ತನು ಎಂಚ ಬೇತೆ ಓ ಬಸ್ಸಟ್ಟು ಏನು ಬತ್ತಿನ ಬೊಕ್ಕ ಸೀರಿಯಸ್ಲಿ ವರ್ಸ್ಟ್ ಪಂಡ ವರ್ಸ್ಟ್ ಅವು ಸ್ಯಾಡೆಸ್ಟ್ ಅವು ಸ್ಯಾಡ್ಲತ್ತು ಪಂಡ ಹೆಂಗೆ ಇತ್ತಲ್ಲ ಹೆಂಗಡ ಪಾತೆರೋಡು ಗೊಬ್ಬೊಡು ಮಸ್ತ್ ಅನಿಸೋಡು ಬಟ್ ನೋ ಕೆಲವೊಂದು ವಿಷಯಗಳು ಇಂಚನೈತೆ ನಮಕ್ ಬೋರ್ಡ್ ಬಂಡ್ಲಕ್ ಬೊಕ್ಕಾಗ್ಲು ಪಾತೆರು ಇದಂಗೆ ಪಾತೆರಡು ಬಂಡ್ಲ ಆರು ತಿಕ್ಕುಜೇರು ಅವನಿಗೆ ಭಯಂಕರ ಸ್ಯಾಡ್ ಮೂಮೆಂಟ್ ಇದು ಜಾಸ್ತಿ ಸ್ಯಾಡ್ ಮೂಮೆಂಟ್ ಉಂಡ ಲೈಫ್ ಉಂಡ ನರಮನೆಡು ಪಾತೆರಡು ಬಂಡ ಪಾತೆರು ಪಲ ತಿಕ್ಕುಜೇರು ಸೊ ಐಕೆ ಗೈಸ್ ಇಪ್ಪುನಾಗ ಆಯ್ನಾತ್ ಬಂಡ ವ್ಯಕ್ತಿಲ ಟೈಮ್ ಸ್ಪೆಂಡ್ ಮಾಡ್ಬಲೆ ನಿಕ್ಲೆ ಲಾಸ್ಟ್ ಓರಿಯು ನಾವು ಹ್ಯಾಪಿ ಮೂಮೆಂಟ್ ಸೊ ತುಲೆ ಇತ್ತೆ ನಾನು ಆರ್ನೊಟ್ಟಿಗೆ ಕೆಲವೊಂದು ವೀಡಿಯೋಸ್ ನಿಗಳು ಇತ್ತೇನ ಚಾನಲ್ ತುಳಿಯೋಣ ಕೆಲವು ವೀಡಿಯೋಸ್ ತಿಕ್ಕೊಂಡಿಗ್ಲಿದೆ ಆರ್ನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ತೀನ ಗೊಬ್ಬಿನ ಜಾಲಿ ಮಾಡ್ತೀನ ಅವು ಪೂರ ವೀಡಿಯೋ ತನಕ ಖುಷಿ ಆಪುಂಡು ಒಂಜೇಳೆ ನಾನು ಮಲ್ಪೇಜಿಂದ ಅವಲೈತೆ ಮೂಮೆಂಟ್ ನೆನಪುಡೋರಿದಾತು
కొంచెం ಪೂರ ಕ್ಯಾಪ್ಚರ್ ಆದು ಇಪ್ಪೇಜಿ ಸೊ ಅವು ಬೆಸ್ಟ್ ಎನ್ನ ಯೂಟ್ಯೂಬ್ದ ಚಾನಲ್ ಹಿಂಗೆ ಅವು ಒಂದು ಮಸ್ತ್ ಪ್ರೀಷಿಯಸ್ ಗಿಫ್ಟ್ ಅಂದು ಮನೇಲಿ ಏಪಾಗ್ಲಿಪ್ಪುಂಡು ಹೇಗೆ ನೆನಪು ಮಾತ್ರ ಇತ್ತು. ಐ ಮಿಸ್ ಹರ್ ಲಾಟ್ ಏತ್ ಬನೋಡು ಅರ್ಥ ಜಾತ್ ಮಿಸ್ ಮಾಡ್ತಾನೆ ಮೂಮೆಂಟ್. ನೆಕ್ಸ್ಟ್ ಕ್ವಶನ್ ಸುಪ್ರಿಯಾ ದಿಪ್ಪು ಸುಪ್ 610 SUP 610 ಇರ್ನ ಎಜುಕೇಷನ್ ಐತೆ ಇದು ಅದು ವರ್ಕ್ ಮಾಡೋಣ ಪ್ರೆಸೆಂಟ್ ಅದು ಮಾಡ್ತಂದಿಲ್ಲ ಎನ್ನ ಎಜುಕೇಷನ್ ಮತ್ತು ಗ್ರಾಜುಯೇಷನ್ ಗೈಸ್ BBA ಇದು ಅದು ವರ್ಕ್ ಮಾಡೋಣ ಇದು ಪಂಡ ಫಸ್ಟ್ ಇದು ನಾನು ಸುದ್ದಿಡು ವರ್ಕ್ ಮಾಡ್ಕೊಣ ಡಿಸೈನರ್ ಅದು ಪ್ರೆಸೆಂಟ್ ಅದು ಮಾಡ್ತೊಳ್ಳರು ಅವೇ ಇದು ಪ್ರೆಸೆಂಟ್ ಯಾನು ಕ್ವಶನ್ ಆ್ಯಂಡ್ ಆನ್ಸರ್ ವೀಡಿಯೋ ಮಾಡ್ತದಿಲ್ಲ. ಓಕೆ ವರ್ಕ್ದ ವಿಷಯ ಬರ್ತಾನೆ ನಾನು ಡಿಸೈನರ್ ಬಗ್ಗೆ ಪೇಜ್ ಸೆಟ್ ಮಾಡ್ಕೊಣ ಪೇಪರ್ ನ್ಯೂಸ್ ಪೇಪರ್ದ ಸೊ ಬಗ್ಗೆ ಚಾನಲ್ದ ವರ್ಕ್ ಮಾಡ್ತದಿಲ್ಲ. ನೆಕ್ಸ್ಟ್ ವರ್ಷಿತಾ ಪೂಜಾರಿ E7K ಈನ ಮದಿಮೇಪ ನಾನು ಪಂಡೆ ನಂದು ಕಡೆ December 12. ನೆಕ್ಸ್ಟ್ ತನುಗೆ ಎಂದಿನ ಓಮು ಅನ್ನೋ ಏತು ಕ್ವಶನ್ నాకు కొంచెం క్వశ్చన్ లేదు ఇంట్రెస్ట్ ఉండిపోతుండే లైఫ్ ద వర్స్ట్ ಡಿಸಿಷನ್ ಬಲ್ಲೆ ನಾನು ಆ್ಯಕ್ಚುಲಿ ದಾಳ ಪ್ರಿಪೇರ್ ಆಗ್ತಿದ್ದೆ ಗೈಸ್ ನಾನು ಕ್ವಶನ್ಸ್ ತೂತೆ ಬಟ್ ಪ್ರಿಪೇರ್ ಆಗ್ತಿದ್ದೆ ಹೆಂಗತ್ತೆ ಲೈಫ್ ದ ವರ್ಸ್ಟ್ ಡಿಸಿಷನ್ ಅಂಚಿನ ವರ್ಸ್ಟ್ ಡಿಸಿಷನ್ ಓಲಾ ಇಜ್ಜಿ ಓಲಾದ ತಂದಿದ್ದೆ ಅಂಚಿನ ವರ್ಸ್ಟ್ ಡಿಸಿಷನ್ ಮತ್ತು ಕೆಲವುದಾದ ಪಂಡ ಇತ್ತೆ ಕೆಲವರ ನಮಕ್ ಒಂಜಿ ಆ ಮೂಮೆಂಟಡ್ ಒಂಜಿ ಫ್ರ್ಯಾಕ್ಷನ್ ಆಫ್ ಮೂಮೆಂಟ್ ನಮಕ್ ವರ್ಸ್ಟ್ ಡಿಸಿಷನ್ ಅವು ದೆತೊಂದ ನಮ್ಮ ದೆತೊನ್ನ ವರ್ಸ್ಟ್ ಡಿಸಿಷನ್ ಅಂದು ಎನ್ನುಂಡು ಬಟ್ ಒಂಜಿ ಫ್ಯೂ ಸೆಕೆಂಡ್ ಆದ ಬೊಕ್ಕ ಇಜ್ಜಿ ಅವೇ ಬೆಸ್ಟ್ ಡಿಸಿಷನ್ ಅಂದ್ಲ ಅನಿಸೋನು. ಸೊ ಅಂಚ ಅದು ವರ್ಸ್ಟ್ ಡಿಸಿಷನ್ ಅಂದು ಆ್ಯಕ್ಚುಲಿ ಸೀರಿಯಸ್ ಅದು ಓಲಾ ಇಜ್ಜಿ ವರ್ಸ್ಟ್ ಡಿಸಿಷನ್ ಹಿಂಗೆ ಕೆಲವರು ಅನಿಸಂಡು ಯೂಟ್ಯೂಬ್ ಏನು ಸ್ಟಾರ್ಟ್ ಮಾಡ್ತೀನಿ ಏನು ವರ್ಸ್ಟ್ ಡಿಸಿಷನ್ ಅಂತ ಕೆಲವರು ಅನಿಸಂಡು ಅದಾಯ್ತಲ್ಲ ಬಟ್ ಓರೋರ ಅವೇ ಹಿಂಗೆ ಒಂಥರ ಟೈಮ್ ಪಾಸ್ ಲೆಕ್ಕ ಅನಿಸೋನು ಓರೋರ. ಸೊ ಅಂಚ ವರ್ಸ್ಟ್ ಡಿಸಿಷನ್ ಅಂದು ನೋ ದಾಲೆಜ್ಜಿ. ನೆಕ್ಸ್ಟ್ ಒಂಜಿ ಕ್ವಶನ್ ಬರ್ತುಂಡು ಜಸ್ವಿತಾ ನಿಶಾ ಡಿಸೋಜಾ ಹಾಯ್ ಅಕ್ಕ ಇರು ಹೈಸ್ಕೂಲ್ ಬೊಕ್ಕ ಕಾಲೇಜ್ ಓಲ್ ಮಲ್ತಿನ ಇರೇನು ಬಸ್ಟು ತೂವೊಂದಿಪ್ಪುವೆ ಪಾತೆರ್ರಾತಿಜಿ ನೆಕ್ಸ್ಟ್ ಟೈಮ್ ಪಾತೆರ್ವೆ ಏ ಸೋ ಸ್ವೀಟ್ ಆಫ್ ಯು ಥ್ಯಾಂಕ್ಸ್ ಪಾತೆರ್ಗವೇ ಪಾತೆರ್ಗ ತಿಕ್ಲೆ ಇರೆ ಜ್ಯೂಸ್ ಪಡೆದು ತೋರ್ಪ್ಯಾನ್ ಈರ ಹೈಸ್ಕೂಲ್ ಬೊಕ್ಕ ಕಾಲೇಜ್ ಓಲ್ ಮಲ್ತಿನ ಏನು ಹೈಸ್ಕೂಲ್ ಮಲ್ತಿನ ಇದೇನ ಫಸ್ಟ್ ಏನು ವಾಮದ ಹೊಡಿತೀನ 1 to 3rd ಆಯ್ತು ಅಂಗನವಾಡಿ to 3rd ಯಾ ಮಲ್ತಿನ ವಾಮದ ಪದವುಡು. ನೆಕ್ಸ್ಟ್ 4 to 7 8 4 to 8 ಯಾ ಮಲ್ತಿನ ಪಡಂಗಡಿ ಪ್ರೈಮರಿ ಕನ್ನಡಿ ಕಟ್ಟೆಡ್. ನೆಕ್ಸ್ಟ್ 8 to 10 9 to 10 ಪಡಂಗಡಿ ಹೈಸ್ಕೂಲು ಪೊಯ್ಯುಗುಟ್ಟೆ ಓಕೆನಾ. ನೆಕ್ಸ್ಟ್ PUC ಮಲ್ತಿನ ಮಾತ್ರ ಕಾಲೇಜ್ ಅಥವಾ PUC ಮಲ್ತಿನ ವೇಣೂರು ಡಿಗ್ರಿ ಮಲ್ತಿನ ವಾಮದಪ್ಪದಾವು. ಐ ಹೋಪ್ ಯು ಗಾಟ್ ದ ಆನ್ಸರ್. ಬಸ್ ಇಡ್ತು ಒಂದಿಪ್ಪ ಪಾತೆರ್ಗ ನೆಕ್ಸ್ಟ್ ಟೈಮ್ ಪಾತೆರ್ಗ ಡೆಫಿನೆಟ್ ಅದು ಪಾತೆರ್ಗ ಓಕೆ ಏರು ಜಸ್ವಿತಾ ಡಿಸೋಜಾ ಡೆಫಿನೆಟ್ ಅದು ಪಾತೆರ್ಗ ನೆಕ್ಸ್ಟ್ ತಿಕ್ಕಲಾಗ. ನೆಕ್ಸ್ಟ್ ಸ್ಕಿನ್ ಕೇರ್ ರೊಟೀನ್ ಶೇರ್ ಮಲ್ಪಿ ಸ್ಕಿನ್ ಕೇರ್ ಅನ್ನು ಆಲ್ಮೋಸ್ಟ್ ಎನ್ನ ಪೂರ ವೀಡಿಯೋ ಏನು ಬಂದ್ಪೆ ಓ ಮಾಯ್ಶ್ಚರೈಸರ್ ಓ ಸನ್ಸ್ಕ್ರೀನ್ ಅಂದು ಮಾಯ್ಶ್ಚರೈಸರ್ ಸನ್ಸ್ಕ್ರೀನ್ ಟೋನರ್ ಇದು ಸ್ಕಿನ್ ಕೇರ್ ಫಸ್ಟಿಗೆ ಅದು ದುಂಬು ಫಸ್ಟ್ ಕ್ಲೆನ್ಸರ್ ಖಾಲಿ ಒಂಜಿ ಡ್ರಿಂಕ್ ಬರ್ಪೆ ಹೋಮ್ ಮೇಡ್ ಏನೇ ಮಲ್ತಿನ ಡ್ರಿಂಕ್ ಆತೆ ಬೊಕ್ಕ ನೀರು ವಾಟರ್ ಈಸ್ ಮೋಸ್ಟ್ ಇಂಪಾರ್ಟೆಂಟ್ ಆತೆ ಅಷ್ಟೇ ನಮ್ಮದು ಸ್ಕಿನ್ ಕೇರ್ ಬೇದಾಲಿಸ್ ವೀಡಿಯೋ ಮಾಡೋಣಕ್ಕೆ ಎಲ್ಲ ವೀಡಿಯೋ ಮನ್ಪೇನು. ನೆಕ್ಸ್ಟ್ ಶ್ರೇಯಾ ಶೆಟ್ಟಿ ತೆಲಿಕೆದ ಗುಟ್ಟುದಾದ ಬಂಜಿ ನಿಲಿಕೆ ತಿನ್ನೋಡು ಅತ್ತು ಏನ ಅಂದು ಬಂಜಿ ನಿಲಿಕೆ ತಿನ್ನೋಡು ಬಾಯಿ ನಿಲಿಕೆ ತೆಲ್ಪೋಡು. ಈರ್ ಕಾಲೇಜ್ ಪೋನಾಗ ಏರ್ನ ಮಿತ್ತಂಡ ಕ್ರಶ್ ಇತ್ತಂಡ ಏತ್ ಪ್ರಪೋಸ್ ಬತ್ತಂಡು ರಚನ ಈರ್ ಕಾಲೇಜ್ ಪೋನಾಗ ಏತ್
ಕ್ರಶ್ ಇತ್ತಂಡ ನೋ ಕ್ರಶ್ ಏಕಡೆ ಪಂಡೆ ಕ್ರಶ್ ಏನ ಮಿತ್ಲೆ ಗಾತಿಜಿ ಏತು ಪ್ರಪೋಸ್ ಬತ್ತಂಡ ಅಂಚಿತ್ನ ಸ್ಪೆಷಲ್ ಪ್ರಪೋಸ್ ದಲ ಬತ್ತೀಜಿ ನೋಕು ಪಂಡ ಇಂಚ ಟೆಕ್ಸ್ಟೆಡ್ ಪೂರ ಬತ್ತುಂಡು ಬುಡ್ಲೆ ಅಬುರ್ ಲೆಕ್ಕನ ಇಜ್ಜಿ ಅಂಡ ಇಂಚ ಡೈರೆಕ್ಟ್ ಆದ ಆತು ಗಮ್ಮದಲ್ಲಿ ಬತ್ತಿಜ್ಜಿ ಐನ್ ಬತ್ತಿಪ್ಪು ಕರೆಕ್ಟ್ ನೆನಪಿಜ್ಜಿ ಒಂಜಿ ಐನ್ ಈರ್ನ ಲೈಫ್ ದ ಬೆಸ್ಟ್ ಮೂಮೆಂಟು ಎಕಡೆ ಸೂರಜ್ನಕೇನ ಈರ್ನ ಲೈಫ್ ದ ಬೆಸ್ಟ್ ಮೂಮೆಂಟ್ ಪಂಡ ಎಕಡೆ ಪಂಡದ ಹ್ಯಾಪಿ ಮೂಮೆಂಟ್ಗೆ ಸೇಮ್ ಅವೇನ ಸೇಮ್ ಅಂಚನೆ ಎವ್ರಿ ಮೂಮೆಂಟ್ ಇಸ್ ದ ಬೆಸ್ಟ್ ಮೂಮೆಂಟ್ ಫಾರ್ ಮೀ. ನೆಕ್ಸ್ಟ್ ಕ್ವಶನ್ ಬರ್ತದೆ ಗಿವ್ ಸಮ್ ಸಜೆಷನ್ಸ್ ಫಾರ್ ಹೆಲ್ದಿ ರಿಲೇಷನ್ಶಿಪ್ಗೆ ಸಜೆಷನ್ ಕೇಂದಿರು ವೆರಿ ಗುಡ್ ಕ್ವಶನ್ ಆ್ಯಕ್ಚುಲಿ. ಸೊ ಹೆಲ್ದಿ ರಿಲೇಷನ್ಶಿಪ್ಗೆ ಅಡ್ವೈಸ್ ಸಜೆಷನ್ ಅಂದು ಪಂಡ ಒಂಜಿ ಕೆಲವೊಂಜಿ ಥಿಂಗ್ಸನ್ನು ಕೆಲವೊಂಜಿ ದಾದ ಪಾಯಿಂಟ್ಸ್ ಇಪ್ಪುಂಡ ಅವೇ ನಮ್ಮ ಅಂದ್ಮಲ್ತೊಂದು ತುಲೆ ಹೆಲ್ದಿ ಒಂಜಿ ರಿಲೇಷನ್ಶಿಪ್ ಪಂದಿ ಬೊಕ ಇಪ್ಪೋಡು ಆಯ್ನ ಮೇಯ್ನ್ ಪಾಯಿಂಟ್ಸ್ ಪಂಡ ಟ್ರಸ್ಟ್ ನಂಬಿಕೆ ಇಪ್ಪುಡು ಪಾರ್ಟ್ನರ್ ನಿಕ್ಲ ಪಾರ್ಟ್ನರ್ನ ಮಿತ್ತು ನಿಕ್ಲೆ ನಂಬಿಕೆ ಇಪ್ಪೊಡೆ ಅಯ್ನ ಬೇತಕಲ್ ಪನ್ಪುನತ್ತ ಅವು ಸಿಚುವೇಶನ್ ಅಂಡ ನಂಬಿಕೆ ಇಪ್ಪುಲೇಕ ನಿಕ್ಲ್ ಮಲ್ತೊನುಂಡು ಇತ್ತೆ ಯಾನ್ ದಾಯ್ದಾನ ತಪ್ಪು ಮಲ್ತೊಂದಿರ್ಲೆ ಅರೆಗೇನು ನಂಬಿಕೆ ಇಪ್ಪುಡು ಪಂಡ ಅವೆಂಚಾಪುಂಡು ಯಾನ್ಲ ಐಕ್ ತಕ್ಕಂತ ಪಂಡ ತಕ್ಕಾದ ಇಪ್ಪುಡು ಒಂಜವು. ನೆಕ್ಸ್ಟ್ ಅಂಡರ್ಸ್ಟ್ಯಾಂಡಿಂಗ್ ಇಪ್ಪುಡು ರಡ್ಡ್ ಜನಟ್ಲ ವಾ ವಿಷಯಡ ಅಂಡ್ಲ ಅರ್ಥ ಮಲ್ತೊನೋಡು ಅಂಡರ್ಸ್ಟ್ಯಾಂಡಿಂಗ್ ಅದು ಇಪ್ಪುಡು. ನೆಕ್ಸ್ಟ್ ಲಾಯಲ್ ಅದು ಇಪ್ಪುಡು ವಾ ವಿಷಯಡ್ಲ ಕೈ ಬಿಡ್ರೆ ಬಲ್ಲಿ ಲಾಯಲ್ ಅದು ಮಸ್ತ್ ಇಂಪಾರ್ಟೆಂಟ್ ಇತ್ತೆದ ಕಾಲ ಲಾಯಲ್ ಅದು ಇಪ್ಪುನ ಅಕುಲು ಮುಟ್ಟೆ ಇಪ್ಪಡು ದೂರ ಇಪ್ಪಡು ಲಾಯಲ್ ಇಪ್ಪುನವು ಅವು ನಮ್ಮ ಮನಸ್ಸಿಗೆ ಗೊತ್ತಿಪ್ಪುಂಡು ಎಂಕ್ಲಾಗ್ಲೆ ಮೋಸ ಅಂತಲ್ಲ ನಿಜ ಅಂದ. ಸೊ ಲಾಯಲ್ ಅದು ಮಸ್ತ್ ಇಂಪಾರ್ಟೆಂಟ್ ಇಪ್ಪುನ. ನೆಕ್ಸ್ಟ್ ಬರ್ತದ ರಡ್ಜಂತ ನಡುಟ್ಟು ಸಪೋರ್ಟ್ ಇಪ್ಪುಡು ಅಕ್ಲು ಎಂಕ್ಲೇ ಸಪೋರ್ಟ್ ಮಾಡ್ಬುನ ಮಾತ್ರ ನಮ್ಮ ಅಕ್ಲೆಗ್ಲ ಸಪೋರ್ಟ್ ಮಾಡ್ಬೋಡು ಆ ವಿಷಯಡ್ಲ ಬೇಲೆದ ವಿಷಯಡ್ ಅವಡು ಕಾಸ್ತ ವಿಷಯಡ್ ಅವಡು ಎಮೋಷ್ನಲಿ ಪೂರ ವಿಷಯಡ್ಲ ಸಪೋರ್ಟ್ ಮಾಡ್ಬೋಡು ಆತೇನಾ. ನೆಕ್ಸ್ಟ್ ಬತ್ತೊಂಡ ಚಿಲ್ಡ್ರೆ ಇಪ್ಪುಂಡೆ ರೆಸ್ಪೆಕ್ಟ್ ಕೊಡು ಕೇರ್ ಮಲ್ಪೊಡು ಹೆಲ್ದಿ ರಿಲೇಷನ್ಶಿಪ್ಗೆ ಮೇಯ್ನ್ ಥಿಂಗ್ ದಾದ ಗೊತ್ತುಂಡೆ ಇತ್ತೆ ಯಾನೊಂಜಿ ಪೊನ್ನು ಎನ್ನ ಆನು ಇದಂಗಳು ರಡ್ಜನ ಏನಾಂಡಲ್ಲ ನಮ್ಮನೊಟ್ಟು ಏನಾಂಡೊಂಜಿ ಇಪ್ಪುಂಡು ಗಲಾಟೆ ಅವು ಒಂದು ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಪೂರ ಇಪ್ಪುಂಡು ಅವೆ ನಮ್ಮನೆ ಸಾರ್ಟ್ ಔಟ್ ಮಾಡ್ಬೋಡು ಅವೇನ ಥರ್ಡ್ ಪರ್ಸನ್ಡ ಪಂಡ್ರೆ ಬಲ್ಲಿ ಒವೆ ಕಾಂಡಗ್ಲತ್ ಪಂಡ್ರೆ ಬಲ್ಲಿ ಥರ್ಡ್ ಪರ್ಸನ್ ಎಂಟ್ರಿ ಆಂಡ ಅವು ಕಡ್ಲೆ ಬಜಿಲ್ ಹಾಕೊಂಡು ಥರ್ಡ್ ಪರ್ಸನ್ಡ ಪಂಡ ಅಕ್ಲು ಐನ ತೈಕ್ ಪುಳಿ ದೀಪ್ ಪಾಡ್ವೇರತ್ತಂದ ಐನ್ ಸರಿ ಮಲ್ಪಡ್ದು ಬುಜೆ. ಸೊ ಒಂಚದ ನಮ್ಮ ರಿಲೇಷನ್ಶಿಪ್ನ ನಮ್ಮನೆ ಹ್ಯಾಂಡ್ಲ್ ಮಲ್ತೊಂದ್ಬೋಡು ಬೊಕ್ಕ ಸರಿ ಮಲ್ಬರೆ ಬೋಂಡ ಸಪೋರ್ಟ್ ದೇತನೊಲ್ಲೆ ನಿಕುಲು ಬೇತಕ್ಲೆ ಹಿಡ್ದು ಬಟ್ ಅವೇ ಅಕಲ ನಿಕ್ಲೆಗ್ ಅವು ಬೊಡ್ಚ ಸರಿ ಜೊಬುಡು ಅಂಚ ಪರ ಬನೊಂದುಲ್ಲೇರ್ ಪಂಡ ಅವನ್ ಕೇಂದ್ರ ಬಲ್ಲಿ. ಸೊ ಅಂಚ ಅವೊಂಜಿ ಬೊಕೊಂಜಿ ಪಂಡ ಆಯ್ನಾತ್ ಟ್ರಸ್ಟ್ ದ ಮಿತ್ ಡಿಪೆಂಡ್ ಆವಡು ದಾಯ್ ಪಂಡ ನಿಗುಲು ಸುಳ್ಳು ಬುಡ್ರೆ ಸ್ಟಾರ್ಟ್ ಮಲ್ತಂಡ ಅವು ರಿಲೇಷನ್ಶಿಪ್ ಏಪಗ್ಲ ಅವು ಹೆಲ್ದಿ ಅತ್ತು ಸುಳ್ಳು ಬುಡ್ರೆ ಬಲ್ಲಿ ಇತ್ತೆ ಆ ವ್ಯಕ್ತಿ ನಿಕ್ಲಿನ ಪಾರ್ಟ್ನರ್ ನಿಕ್ಲಿನೊಟ್ಟಿಗೆ ಇಜ್ಜೇರು ದೂರ ಉಳ್ಳೇರು ಅಕ್ಲಿ ತೂವೊಂದು ಇಜ್ಜೇರು ಪಂಡ ನಿಕ್ಲು ದಾದ ಮಲ್ತೊಲ್ಲರ ಅಕ್ಲೆ ಗೊತ್ತಾಪುಜಿ ಪಂಡ ನಿಕ್ಲು ಐನ ಅಡ್ವಾಂಟೇಜ್ ಅದೇ ತೊನ್ನತ್ತು ಗೊತ್ತಾಯ್ಜಿನ್ಲ ಮಲ್ಲೇಜಿ ನಿಕುಲು ಅಪ್ಪಗ ಏತ್ತು ನಿಕುಲು ಅವೇನು ಮೇಂಟೈನ್ ಮಲ್ಪೊರತ ನಿಕು ಪಂಡ ನಿಕುಲು ಸುಳ್ಳು ಬನಂದೆ ಅಕ್ಲ ಪಂದೆ ಪೂರ ಪಂಡ ಅಕ್ಲಿಟ ಪಂದ್ ಪೋಪುನ ಒಂಜಿ ಪ್ಲೇಸ್ಗೆ ಅಕ್ಲೆ ಹರ್ಟ್ ಆವಲ್ನೇಕ ಟ್ರೀಟ್ಮೆಂಟ್ನ ದೂರ ಪುನ ನಿಕುಲು ಆತ್ ಏತ್ ಏನು ಮೇಂಟೈನ್ ಮಲ್ಪೊರ ಆತ ನಿಕ್ಲ ರಿಲೇಷನ್ಶಿಪ್ ಹೆಲ್ದಿ ಆದಿಪ್ಪುಂಡು ಅಪ್ಪಗ ಅಕ್ಲೆಗ್ಲ ನಿಕ್ಲಿಂತ ಟ್ರಸ್ಟ್ ಇಪ್ಪುಂಡು ಗೊತ್ತಾಂಡೆ ನಿಕ್ಲಾಗ್ಲೆ ಸುಳ್ಳು ಬಂದು ಓಡೋಡೆ ಬೋಪನ ಅಂಚ ಪರ ಇಪ್ಪರವಲ್ಲಿ ದಟ್ಸ್ ನಾಟ್ ರೈಟ್. ಆ್ಯಂಡ್ ಪಾಯಿಂಟ್ ಗಮ್ಮತ್ತುಂಡು ಗೈಸ್ ಹೆಲ್ದಿ ರಿಲೇಷನ್ಶಿಪ್ಗೂ ಐ ಎಮ್ ಬಿಕಮ್ ಅ ಮೋಟಿವೇಟರ್ ನೌ ಡೇಸ್. ಸೊ ನೆಕ್ಸ್ಟ್ ಬರ್ತದೆ ನಿಕ್ಲ ಮಧ್ಯೆ ದಾದಾಂಡ ಒಂಜಿ ಪ್ರಾಬ್ಲಮ್ ಆಂಡಿತ್ತೆ ನಿಕ್ಲ ಆನು ಅತ್ತ ನಿಕ್ಲ ಪೊನ್ನು ದಾದಾಂಡ ಮಿಸ್ಟೇಕ್ ಮಂತಲ್ ಮಿಸ್ಟೇಕ್ನ ಪರ್ಫೆಕ್ಟ್ ಮಲ್ಪೊಡು ಬುಂಡ ಆ ಮಿಸ್ಟೇಕನ್ನು ಪಾತೊಂದು ದೂರ ಆಪ್ನತ್ತು ಇತ್ತೆ ದಾದಾಂಡ ಒಂದು ಯಾನು ಏನಾಡೊಂದು ಮಿಸ್ಟೇಕ್ ಮಲ್ತೇನೆ ಮಂಡ ಏನೋ ಮಿಸ್ಟೇಕನ್ನು ಸರಿ ಮಲ್ಪರೆ ತೂಡು ಅವಡ್ದು ಏನಾನೇ ಚೇಂಜ್ ಮಲ್ನತ್ತು ಹೋಪ್ ಯು ಗಾಟ್ ದ ಪಾಯಿಂಟ್ ಬೊಕ್ಕೊಂದಾದ ಬಂಡ ಒವೇ ಕಾರಣಗ್ಲ
ಫ್ರೆಂಡ್ ನಿಖಿಲ್ ಲೈಫ್ ಒಂಜಿ ರಿಲೇಷನ್ಶಿಪ್ ಬತ್ತುಂಡು ಅಡ್ಬೊಕ ನಿಕ್ಲೆ ಫ್ರೆಂಡ್ಶಿಪ್ದ ಅಗತ್ಯ ಉಂಡ ಅಂದ್ ಯಾನ್ಕೇನ ಪಂಡ ಅಂದೇನೋ ಪರ್ಸ್ನಲ್ ನಿಕ್ಲೆಗ್ ಅನಿಸು ಬ್ಲಾಕೋಸ್ಕರ ಫ್ರೆಂಡ್ಶಿಪ್ ಬಿಡ್ರಾಪುಣ ಅಂದ ಅನ್ಸತ್ ಪನ್ಯಾನ ಆ ಫ್ರೆಂಡ್ಶಿಪ್ ಅತ್ತ ಇಂದು ಅಂದಾದ ಪನ್ನ ಪಂಡ ಇತ್ತೆ ಒಂಜಿ ಪೊನ್ನು ಅನ್ ರಿಲೇಷನ್ಶಿಪ್ ಇಪ್ಪೇರು ಇತ್ತೆ ಪೊನ್ನಗ್ ಬೇತೆ ಒಂಜಿ ಬೆಸ್ಟ್ ಫ್ರೆಂಡ್ ಒಂಜಿ ಬಾಯ್ ಬೆಸ್ಟ್ ಪುನ ಅವು ಏನು ಯಾನ್ಕೇನ ಆಯ್ತು ಅಗತ್ಯ ಉಂಡ ಹೆಂಗೆ ಗೊತ್ತಿಜ್ಜಿ ಗೈಸ್ ಆ್ಯಕ್ಚುಲಿ ಅವು ಮಸ್ತ್ ರಾಂಗ್ ದಾಯ್ ಪಂಡ ಒಂಜಿ ಹಾನೆಸ್ಟ್ ಅದು ಲವ್ ಮಲ್ಪುನ ಅವಡ್ ರಿಲೇಷನ್ಶಿಪ್ ಇಪ್ಪುನ ಅವಡ್ ಆನಗ್ ಒಂಜಿ ಇನ್ಸೆಕ್ಯೂರ್ ಫೀಲ್ ಇಪ್ಪುಂಡು ಏಪ ಮೂಲೆಯನ್ನು ಬುಡ್ದು ಪೋಪಲ ಪಂಡ ಅವು ಪೋಡಿಗೆ ಇಪ್ಪುಂಡು ಕಾರಿ ಲವ್ ಕೇರ್ ಹತ್ತಿ ಕೆಲವು ಬಾಯ್ಸ್ಗ್ ಜಾಸ್ತಿ ಇತ್ತೆ ಓಲು ಮಾತೇನ ಬ್ರೇಕಪ್ ಆವೊಂದುಂಡು ಎಂಕಲ್ನ ಮುಲ್ಲ ದೂರ ಆಪಲ ಅಂಚೊಂಜಿ ಪೋಡಿಗೆ ಇಪ್ಪುಂಡು ಸೊ ಅವು ಪೋಡಿಗೆ ಜಾಸ್ತಿ ಪುನ ಇಂಚಿತ್ ನೆರ್ದ ಅವು ಜಾಸ್ತಿ ಆಪುಂಡು ಪೋಡಿಗೆ ಪಂಡ ಬಾಯ್ ಬೆಸ್ಟ್ ಇದೆಯನ್ನ ಅವು ಆ್ಯಕ್ಚುಲಿ ಹೆಲ್ದಿ ರಿಲೇಷನ್ಶಿಪ್ ಅತ್ತೆ ಅವು ಪಂಡ ಇತ್ತೊಂಜಿ ರಿಲೇಷನ್ಶಿಪ್ ಉಲ್ಲ ಪಂಡ ನಮಕ್ ಅವು ಶೇರ್ ಮಲ್ಪರ್ಲ ಹೆಲ್ಪ್ಗ್ಲ ಪೂರ ಆ ಒಂಜಿ ವ್ಯಕ್ತಿ ಇಡ್ದೆ ನಮಕ್ ದೆತೊನೊಲಿ ಆತ ಹೆಲ್ಪ್ ದೆತೊನೊಲಿ ಶೇರ್ ಮನ್ಪೊಲಿ ಆ ಕೂಡ ಫ್ರೆಂಡ್ ದಾಯಗ್ ಬಾಯ್ ಫ್ರೆಂಡ್ ಕೂಡ ಒಂಜಿ ಫ್ರೆಂಡ್ ದಾಯಗ್ ಯಾನ್ಕೇನ ಅಂಚೆ ಇತ್ತಂಡ ಅವು ಏಪಾಗ್ಲ ವೇಸ್ಟೇ ಅವು ಒಂಥರ ಅವು ಕರೆಕ್ಟ್ ಆಗ್ತವೆ ಪಂಡ ಅವು ಆನಲೆಗ್ ಏಪಾಗ್ಲ ಇಷ್ಟ ಆಪುಜಿ ಅವು ಡೆಫಿನೆಟ್ ಅದೇ ಅನ್ಬನ್ಪೆ ಎಂಕ್ ಪರ್ಸ್ನಲ್ ಆದಿತ್ತೆ ನನಗ್ ಬೇತೊಂಜಿ ಪೊನ್ನಡ ಫ್ರೆಂಡ್ಶಿಪ್ ಇತ್ತಂಡ ಡೆಫಿನೆಟ್ ಅದು ಎಂಕ ಇಷ್ಟ ಆಪುಜಿ ಅಂಚನೆತ ಆನುಲೆಗ್ಲ ಪೊನ್ನುಲು ಬೇತ ಬಾಯ್ ಬೆಸ್ಟ್ ಫ್ರೆಂಡ್ ದಿಯುಂಡ ಅವು ಆಕ್ಲೆಗ್ ಡೆಫಿನೆಟ್ ಅದು ಇಷ್ಟ ಆಪುಜಿ ತಾಯಿಗೆ ಇಷ್ಟ ಆಪುಂಡು ನಿಖಿಲ್ ಏನು ಮಲ್ಪರೆ ಬಲ್ಲಿ ಇತ್ತೆ ಅವು ಒಂಜ ಇತ್ತೆ ನಿಖಿಲೆ ಅನಿಸು ಎನ್ನ ಎಲ್ಲಿ ದುಂಬುಡ್ದು ಬೊಕ್ಕ ಆಯ್ನೊಟ್ಟಿಗೆ ನನ್ನ ಫ್ರೆಂಡ್ಶಿಪ್ ಉಂಡು ಸೊ ಇತ್ತೆ ಲವ್ ಬತ್ತಣಂದು ಏನು ಮರಪರ ಆಪುಜಿಂದು ಬಟ್ ಒಂದು ಥಿಂಗ್ ಅದು ಬಂಡ ಇತ್ತೆ ಅವೇ ನಿಖಿಲ ಬೆಸ್ಟ್ ಫ್ರೆಂಡ್ ಆಯ್ಲೊಂಜಿ ಎಲ್ಲೊಂಜಿ ದಿನ ಒಂಜಿ ಪೊನ್ನಲ ಮಲ್ತಂಡ ಆ ಪೊನ್ನುಲ ಇಂಚನೆ ಆನನೊಟ್ಟಿಗೆ ಫ್ರೆಂಡ್ ಮಲ್ತಂಡ ಆಗ ಇಷ್ಟ ಆಪುಂಡ ಸೊ ಅಪಾಗ ಈ ನಿಖಿಲ್ನ ಆನೊನ್ನ ಒಂಜಿ ದೃಷ್ಟಿಡ್ ಥಿಂಕ್ ಮಲ್ಪೆ ಆಯ್ಲ ಸೊ ಅವು ಥಿಂಕ್ ಮಲ್ಪೇರು ಬಾಯ್ಸ್ ಸೊ ಒಂಚ ನಿಖಿಲ್ನ ಮಿತ್ತವು ಡಿಪೆಂಡ್ ಗೈಸ್ ಓಕೆ ಈತೆ ನಿಕ್ಲೆ ಇಚ್ಚಿರಕ್ಲೈತೆ ಬೆಚ್ಚಲಾವು ಪನ್ನೇನು ಮೊಲು ಜಾಸ್ತಿ ಬಾತಿರೋದಿಲ್ಲ ಪಂಡ ಕೆಲವೇರು ಅಂಚ ಇಪ್ಪೇರು ಏನು ಏರಗ್ಲ ಪಾಯಿಂಟ್ ಔಟ್ ಮಾಡ್ತೊಂದು ಹೆಜ್ಜಿ ಪರ್ಸ್ನಲ್ ಆದ ಹಿಂಗೆ ಏರ್ಲ ಗೊತ್ತಿಜ್ಜಿ ಅಂಚಿತ್ನಾಗಲು ಬಟ್ ಏನು ಹಾನೆಸ್ಟ್ ಆದ ಪನ್ನ ಒಂಜಿ ಕ್ವಶನ್ಗೆ ಏನೇ ನಾನು ಆನ್ಸರ್ ಮಾಡ್ದೆ ಹೆಲ್ದಿ ರಿಲೇಷನ್ಶಿಪ್ ಇಂಚಿ ಇಪ್ಪೊಡೊಂದು ಬಟ್ ಈಗಲು ಒಂಜಿ ವೇಳೆ ಪನ್ಲೆಗೆ ಒಂಜಿ ವೇಳೆ ಇತ್ತದು ಇತ್ತೇನೋ ಇತ್ತು ಬೆಚ್ಚದೋ ಜೋಡ್ಚಿ ಪ್ಲೀಸ್ ಇಲ್ಲ ಪರ್ಸ್ನಲ್ ಅಟ್ಯಾಕ್ ಏರಗ್ಲ ಮಲ್ಪುಜಿ ನಿಖಲ್ನ ಇಷ್ಟ ಅಂಚೆ ಇತ್ತಂಡೆ ಎಡ್ಡೇನಿ ಅನ್ ಪನ್ನಾತೆ ಬೊಕಾತೆ ಆತೆ ಗೈಸ್ ಬೊಕೊಂಜಿ ಟೈಮ್ ಮಸ್ತ್ ಇಂಪಾರ್ಟೆಂಟ್ ಗೈಸ್ ಅವೇ ಮರತ್ತೆ ಟೈಮ್ ಕೊರೋಡು ನಿಖಲ್ನ ಪಾರ್ಟ್ನರ್ಗೆ ನಿಖಲ್ ಕಾಸು ಕೊರ್ಪರ ಇಜ್ಜ ಗಿಫ್ಟ್ ಕೊರ್ಪರ ಇಜ್ಜ ಬಟ್ ನಿಖಲು ಒಂದು ಎಲ್ಲೆಲ್ಲೇ ವಿಷಯಲ್ಲ ಸರ್ಪ್ರೈಸ್ ಟೈಮ್ ಏತಾಪುಂಡಾತು ಟೈಮ್ ಕೊರೋಡು ಟೈಮ್ ಇದು ಎಲ್ಲೇ ಇನ್ನಿತ್ತ ದಿನ ಇತ್ತಿನಾಗ್ಲು ಎಲ್ಲ ಇಪ್ಪುಜೇರು ನಮಕ್ ಲಾಸ್ಟ್ ಎಟ್ ದ ಎಂಡ್ ಆಫ್ ದ ಡೇ ನಮಕ್ ಇಂಪಾರ್ಟೆಂಟ್ ಅತಂಡ ನೆನಪುಡೋರು ನಮಕ್ ಅಕ್ಲೊಟ್ಟಿಗೆ ಇತ್ತಿನ ಹ್ಯಾಪಿ ಮೂಮೆಂಟ್ಸ್ ಟೈಮ್ ಅಕ್ಲೊಟ್ಟಿಗೆ ಪಾತೆರ್ದ್ನ ನೆನಪವು ಮಾತ್ರ ಇವ್ನ ಸೊ ಒಂಚ ಅದು ಆಯ್ನಾತು ನಮ್ಮ ಪಾರ್ಟ್ನರ್ಸ್ನೊಟ್ಟಿಗೆ ಅವಡು ನಮ್ಮ ಜನಕ್ನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಲ್ಪುಲೆ ನಿಖಲ್ನ ಟೈಮ್ ಸ್ಪೆಂಡ್ ಮಲ್ಪುಲೆ ಅವೇ ಹೆಲ್ದಿ ರಿಲೇಷನ್ಶಿಪ್ ಆಯ್ನಾತು ಪಾತಿರ್ದು ಸಾರ್ಟ್ ಔಟ್ ಮಾಡ್ಬೋಡು ಇನ್ನಿತ ವಿಷಯ ನೀನಿಕ್ಕೆ ಸಾರ್ಟ್ ಔಟ್ ಮಾಡ್ಬೋಡು ಗೈಸ್ ಎಲ್ಲೇ ಹೋಯ್ ಪರವಲ್ಲಿ ಇತ್ತೆ ಯಾನ್ ಈತ ಪಂಡೈತಿ ಈತಿಡ್ಲ ಯಾನ್ದಲ್ಲ ಮಲ್ಲ ಪರ್ಫೆಕ್ಟ್ ಇಲ್ಲ ಅಂದ ಅತ್ತಿ ಯಾನ್ ಪನ್ಪುನ ಕೆಲವೊಂದು ವಿಷಯ ನಮಗೆ ಗೊತ್ತಿತ್ತೆ ನಮಗೆ ಶೇರ್ ಮಾಡ್ಬೋದು ಅಟ್ಲೀಸ್ಟ್ ಒಂಜಿ 2 ಜನ ಅಣ್ಣ ಅವೇನು ಒಂಜಿ ಅಪ್ಲೈ ಮಲ್ತೊಂಡೆರಂಡ ಏತೊಂಜಿ 2 ರಿಲೇಷನ್ಶಿಪ್ ಹಿಂಡ್ಲ ಎಡ್ಡೇನಾಯ್ತು ಅದಕ್ಕೋಸ್ಕರ ಬನ್ನ ಗೈಸ್ ಈತೆ ಗೈಸ್ ಹೆಲ್ದಿ ರಿಲೇಷನ್ಶಿಪ್ ಪಂಡ ಮಸ್ತ್ ಲೈಕ್ ಈತು ಪೂರ ಮಲ್ಪೋಡ ಅಂದಿಜ್ಜಿ ಅವು ಪೂರ ಬೇಸಿಕ್ ಥಿಂಗ್ ಒಂದು ಪೂರ ಗೈಸ್ ಇನ್ನಿತ್ತ ಪೂರ ಅಂಡು ಲೋರಿದ್ದಿಜ್ಜಿ ನಾನು ಹೆಂಗೆ ನನ್ನ ಮದಿಮೇಪ ಅಂದು ಅವು ಕಡೆ ಪಂಡೈತೆ December 12 ಅದೇ ಗೈಸ್ ಫೈನಲಿ ಗೈಸ್ ಎನ್ನ ಕ್ವಶನ್ ಆ್ಯಂಡ್ ಆನ್ಸರ್ದ ಒಂಜಿ ವಿಡಿಯೋ ಮುಗ್ಗಿಂಡು ಸೊ ನಿಕ್ಲೆಗ್ ಎಂಚ ಆತನ ಗೊತ್ತಿದ್ದು ಇಷ್ಟ ಆದಿಪ್ಪುಂದು ಎನ್ನಿವೆ ಸೊ ಎರಗಾಂಡ ನೆಟ್ಟು ಬೇಜಾರಾದಿತ್ತಂಡ ಐ ಆಮ್ ಸೋ ಸಾರಿ ಯಾನ್ ಏರೆಗ್ಲ ಪರ್ಸ್ನಲ್ ಆದ ಹರ್ಟ್ ಮಲ್ಪರ ಮಲ್ತಿನತ್ತ ಬಟ್ ಎನ್ನ ಪರ್ಸ್ನಲ್ ಒಪಿನಿಯನ್ ಕೆಲವರ ಏನೋತುಂಡೆ ಪಾತೆರ್ನ ಅವು ಎರಡ್ಲ ಕ್ವಶನ್ಗೆ ಏನಡೆಂದು ಕಾತೊಂದಿಪ್ಪುವ
ಕೇಂದ್ರಂಡ ಬುಡ್ಪನ ಪೂರ ಕಕ್ಕುವ ಸೊ ಅಂಚ ಸೊ ಏನು ದಾಲ ಮಲ್ಪರೆ ಆಪುಜಿ ಹೈಡ್ ಮಲ್ಪರೆ ಆಪುಜಿ ಅಂಚ ಓಕೆ ಗೈಸ್ ಈ ವಿಡಿಯೋ ಇಡೆಗೆ ಎಂಡ್ ಮಲ್ಪೆ ಕ್ವಶನ್ ಆ್ಯಂಡ್ ಆನ್ಸರ್ ವಿಡಿಯೋ ಫೈನಲಿ ಏನು ಅಪ್ಲೋಡ್ ಮಲ್ತೆ ಸೊ ನಿಗ್ಲಿಗೆ ಇಷ್ಟ ಆದಿಪ್ಪುಂದು ಎನಿವೆ ಇಷ್ಟ ಆಡೋದು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಪ್ಲೀಸ್ ಆಲ್ಮೋಸ್ಟ್ ನೆಕ್ಕಿತ್ತೆ ಈ ವಿಡಿಯೋ ಇಷ್ಟ ಏನಾಗಲು ದಾಯ್ತಾಂಡು ಕಮೆಂಟ್ ಮನ್ಪುಲೆ ಥ್ಯಾಂಕ್ ಯು ಕ್ವಶನ್ಗೆ ಏನಾಗ್ಲಿಲ್ಲ ಥ್ಯಾಂಕ್ ಯು ವಿಡಿಯೋ ತಿನ್ನೋಗ್ಲಿಲ್ಲ ಥ್ಯಾಂಕ್ ಯು ತಿಕ್ಕಗ ನನಂಜಿ ವಿಡಿಯೋ ದೊಡ್ಡಗೂ ಕೀಪ್ ವಾಚಿಂಗ್ ಬೈ